ಮಿತ್ತುಗುಳ್ವೆ ನೆಟ್ಟಗೆ ಪೂಜೆ ಹೋಗಿ ಇತ್ತೆ ನೆಟ್ಟ ಚಿಕ್ಕುಳದ ನೆಟ್ಟ ಅಂತ ಇತ್ತ ತಿರ್ಗುಂಡ ಉಳ್ಳೇರಿ ಇನ್ನು ಸೇರ್ಪೈನೆ ಹಾಸ್ಪಿಟಲ್ಗೆ ಇನ್ನು ಸೇರ್ಪೈನೆ ಹಾಸ್ಪಿಟಲ್ ದಾದ ಗೊತ್ತದ ತನ್ನಾತಿ ಕಟ್ಟಾಪಿಡಿಯ ಮುಳ್ಳು ನೆಟ್ವರ್ಕ್ ಉಪ್ಪುಜಿ ಹೊರ ಗೊತ್ತಡ ಹಾಸ್ಪಿಟಲ್ ಅತ್ತ ಪಿದೇ ಪೂಪುಲ ಕಜ್ಜಿ ಡಾಕ್ ಮಕ್ಕಳು ಬಂದ ಸ್ಟಾಫ್ ನಾಲ್ಕು ಮೂಲೆಯಲ್ಲಿ ನಾನು ತಿರ್ತುಕುಳಿತ್ತೆ ಹೆಂಗೆ ಕ್ಯಾಪಲ್ಲ ತಿಕ್ಕೊಂಡಿತ್ತೆ ನಾವು ಜನ ಇತ್ತೇನು ಮಾರ್ರೆ ಏಪಲ್ ಅಂಚೇನೆ ಒಂಜಿ ಎಡ್ಡೆ ಒಂಜಿ ಮಂಪ್ರನಾಗ ಏರ ಸಾಪದಿದ್ದೀರಿ ಅನ್ನ ನೆಕ್ ಮೇರೆಗೆ ಆಯರ ಬಲ್ಲಿ ಬಂಡದು ಸತ್ಯ ಅಂಚಿನ ಜನಕ್ಕುಲ್ಲೇ ಲೈಕ್ ಕೊರ್ಲೆ ಕೂಡ ಲೈಕ್ ಬರ್ಪುಂಡು ಶೋಭಾ ಕವಿತಾ ವನಿತಾ ಲೈಕ್ ಕೊರ್ಲೆ ದಾದೆ ಟೆಸ್ಟ್ ಮಾತಾಂಡೆ ಇಜ್ಜಿದೆ ಟೆಸ್ಟ್ ಎಲ್ಲೇ ಇನಿ ಪಂಡ ಬತ್ನಾಗ ಒಂದಾಂಡತ ಎಲ್ಲೇ ಕಾಂಡೆ ಫುಲ್ಲು ಕಾಂಡೆ ಬೈಮುಟ್ಟ ಟೆಸ್ಟಿಗೆ ಜಯಲತ ಲೈಕ್ ಡನ್ ಏ ಶೋಭಾ ಲೈಕ್ ಕೊರಿಯಾ ಅವು ಎಕರ್ದವು ಕ್ಯಾನ್ಸಲ್ ಆಂಡವು ತಿರ್ಗಿನಾಗ ಪೋಪುಂಡು ನೆಟ್ಟ ಪೋಪುಂಡವು ಲೈಕ್ ಕೊರ್ಲ ಫಸ್ಟ್ ಏನೇ ಕೊರ್ರಿ ಲೈಕ್ ಏನ ವನಿತತ್ತ ಅಮ್ಮಗ ಮನಸ್ಸು ಕಂತ ದೀತೆ ಮನಸ್ಸು ಮನ್ಪೋಡು ಪಾಡ್ಲಿ ಕ್ಯಾಸೆಟ್ ತಿಕ್ಕದ ಮಾಡೋಡುಗೆ ಅಂದೆ ಲೈಕ್ ಕೊರ್ಲಿ ಅಮ್ಮನ್ನು ತೋರಿಸು ಅಮ್ಮ ತುಯ್ಯಾರ ಅಮ್ಮನು ಅಚ್ಚ ಬೈದಲ್ದೆ ಜಲ್ತ ಕೈ ತೋರಿಸ್ಬಮ್ಮ ವಾಚಿ ಜಲ್ತ ಅಮ್ಮನ ಕೈಟ್ ವಾಚಿ ಬೋಡನಿಕ್ ಬೋಡದೆ ವಾಚಿ ಬೋಡದೆ ಜಲ್ತ ಎಡ್ಡೆಂಡು ಚಂದದೆ ವಾಚ್ ಎಡ್ಡೆಂಡು ಒನಸ್ ಮಾತಂದ ಕಂತ ಬ್ಯಾಗ್ ತುಲ ಮಲ್ಲ ವಿಸ ചെയ്തേനാ ದಾದ ಶೋಭಾ ಟಾಪಿಕ್ ಹಾಸ್ಪಿಟಲ್ ಬತ್ತದ ಬುಕ್ಕ ಪಾತಿರ್ಗ ಹಾಸ್ಪಿಟಲ್ ಬತ್ತದ ಬುಕ್ಕ ಪಾತಿರ್ಗ ಅಮ್ಮಗೆ ನಮ್ಮದು ನೆನಪೇ ಇಲ್ಲ ಅಮ್ಮಗೆ ನಿಮ್ಮದು ನೆನಪುಂಟು ಅಮ್ಮನಿಗೆ ಮೊಬೈಲ್ ಹಾಳಾಗಿದೆ ಅಮ್ಮ ತಿನ್ನುವುದಲ್ಲ ಅದು ಕೂಲಿಯನ್ನು ಉಂಟಲ್ಲ ಇಲ್ಲಿಟ್ಟು ಹೀಗೆ ಮಾಡಿ ಆ ಕೂಲಿಯನ್ನು ತಿನ್ನುದು ಅದು ಕೂಲಿಯನ್ನು ತಿನ್ನುದ ಹೇಳಿಟ್ಟು ಅದಕ್ಕೆ ಪಜ್ಜು ಬೈತಾನೆ ನಿಮ್ಮ ಕೂಲಿಯನ್ನು ಗುದ್ದಿ ತೆಗಿತೇನೆ ಡಾಕ್ಟರ್ ಹತ್ರ ಇಂಜೆಕ್ಷನ್ ಕೊಟ್ಟು ತೆಗಿಸ್ತೇನೆ ಅಂತ ಹೇಳ್ತಾನೆ ಅನ್ನದಾದೆ ಕನ್ನಡ ಮೆಸೇಜ್ ಅಲ್ಲಿ ಕನ್ನಡ ಮೆಸೇಜ್ ಮಾಡ್ನು ಆಕಲು ಹಂಚಾತ ಅಜ್ಜಿ ಉಂಡ ಅಜ್ಜಿ ಬೈಜ್ಜಿ ವಿಶ್ ಮಲಗಲಿಲ್ಲ ದೊಡ್ಡನ ನೋಡ್ತಾ ಇದ್ದಾನೆ ಹೌದಾ ನೋಡ್ತಾ ಇದ್ದೀಯ ವಿಶು ಒನಸ್ಸು ಇಜ್ಜಿ ಶೋಭಾ ಬಯ್ಯನೆಲ್ಲ ಒಂಚ ಚಾಲ ತಿಂಡ್ರಲ್ಲ ಕಂತು ಕೊರಿಯ ಬಂಜಿ ಗಟ್ಟಿಂಡುಗೆ ಅಂಚ ಅವು ಕೆಬಿ ಕೊರ್ಪುನ ಕವಿ ಅಜ್ಜಿ ದಾದ ಮಾಮಿ ಒಡೆಗೆ ಪೋಯ್ನ ಯಾನು ಪೋಯ್ನ ಅತ್ತಿಯ ಅವು ತಿರ್ಗಿನಿ ನೆಟ್ಟಿಜ್ಜಿ
ఇంకొంచెం నెట్టుబాట్ల మామియత ಮೆಂಬರ್ ಆಯ್ ಮೆಂಬರ್ ಎಂಚೊಲ್ಲಾರು ಸೌಖ್ಯತೆ ಹೊನಸಂಡೆ ಲೈಕ್ ಕೊರ್ಲಿ ಮಾತ್ರವೇ ಇದವು ಕೊಪ್ಪದ ಎನ್ನ ಮೆಗ್ದಿ ಸ್ವಂತ ಕಾಶ ಮೆಗ್ದಿ ಅಲ್ಲಿ ಕೊಪ್ಪಡಪ್ಪನು ಅవి ಇಲ್ಲ ಆಂಟಿ ఎన్నరది వెళ్ళి అలా ఆంటీ సూపర్ సూపర్ థ్యాంక్ యూ మెంబర్స్ భారత్ ఆంటీనా మిగిది ಪಜ್ಜು ಗುಲ್ಸು ಲೈಕ್ ಕೊರ್ಲೇದಿ ಇದು ಜನ ಮೆಂಬರ್ ಎಂಕ್ ಲೈಕ್ ಕೊರಿಯಾರ ಹರೀಶ್ ಕುಡೋರ ಲೈಕ್ ಕೊರವ ಅವು ಪೋಂಡಿಯಾ ಕೊರಿಯಾ ಮನಸ್ಸಾಂಡು ಓಮಿಗ್ದಿ ಎನ್ನ ಕಾಶ ಕೊಪ್ಪದ ನಂಬರ್ ಸೆಂಡ್ ಮಂಪ್ಲೆ ಪೋಯ್ಜನ್ ಈ ಡಬ್ಬೇಡು ಈ ಹೆಂಗಂದ ನೆಟ್ ಬಾಡ್ನು ಆನ್ಲೈನ್ ಬಾಡು ಫುಲ್ಲು ಒಂಜಿ ವರ್ಷದ ಪಾರ್ದು ಬಿಡಿ ಅನ್ನ ಫುಲ್ ದಪ್ಪಜಿ ಈ ಪುದರ್ ಸತ್ಯ ಬನ್ನ ಹರಿ ಬಾರ್ದತ ಮಾಮಿ ಲೆಪ್ಪತ ಐಕ್ ಪಜ್ಜು ಗುಜ್ಜು ನಿನ್ನದು ಕೆಮ್ಮು ಕಡಿಮೆ ಆಗಿದೆಯಾ ಪಜ್ಜು ಗುಲ್ಗುಸು ನಿನ್ನದು ಕೆಮ್ಮು ಕಡಿಮೆ ಮಾಡಿದ್ದೇನೆ ಅಂದದಿ ಸ್ವಲ್ಪ ನಂದು ಕಡಿಮೆ ಆಗಿದೆ ಆ ಮಾತ್ರೆಯಲ್ಲಿ ನನ್ನದು ಸ್ವರ ಹೋಗ್ತದಂತ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಅವೇ ಯಾಕಡೆ ದಾದ ನಾಯಿನಿ ನಮ್ಮ ಮೊಬೈಲ್ ನೆಟ್ ಒಂದಾಯಿನ ಒಂದು ಎನ್ನತ್ತೆ 2 GB ಪಾಡಿಯ ಕೂಡ ಸತೀಶ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ವನಿತಾ ಶಶಿಕುಮಾರ್ ಗಾನಿಗ ಎಂಚ ಪನ್ಪುನಿ ಅವು ಹೊರ ಕೊರ್ನ ಇತ್ತ ಏನು ಹೊರ ಕೊರಿಯರ್ ಯಾನ್ ಯಾಕಡೆ ಬತ್ತಿತ್ತೆ ಇಲ್ಲ ಇವಾಗ ನೆಟ್ ಇಜ್ಜಂಡು ತಿರ್ಗಿಂಡು ಗೋಲೆ ತಿರ್ಗಿಂಡ ಹೌದಾಗನ್ ಕಟ್ಟಾನು ಕೂಡ ನೆಟ್ ಪಾಡ್ನ ಕಟ್ಟಾನು ಇತ್ತ ಕೂಡ ಮತ್ತೆ ಪೊಸತೆ ಲೈಕ್ ಅಂಚ ಬನ್ಯಾನ್ ಇರ್ ಬೈಜರತೆ ಕಡೆ ಆರು ಮದ್ಮೆ ಅದು ಕೊಪ್ಪಡು ಉಪ್ಪುನಿಯೇ ಅಂಚ ಕೊಪ್ಪದಾರು ಆಲ್ ವರ್ಷಗೊರ ಬರ್ಪಿನಿ ಶೋಭ ಇಲ್ಲಾಗೆಂಕಲ್ಲ ಭತ್ತನ ಪೋಪು ಚಲ್ ಒಂಜಿ ತಿಂಗಳು ಪಾಡ್ಪೆ ನಂಬರ್ ಕೊರ್ಲಿ ಅಂದು ಎಂಬಟ್ಟೆ ಕೊರ್ಪಿನಿ ಇರ್ನ ಸಚಿನ ಸೂಪರ್ ಕಮೆಂಟ್ಸ್ ಒಂದಕ್ಕ ಓಂಡು ದಾದಾ ಇರೇನ ಸೂಪರ್ ಕಮೆಂಟ್ಸ್ ಬರೀತಕ್ಕ ಅಜ್ಜಿ ಬರ್ಪೇರು ಅಂತ ಪೊರ್ತುಂತಲೆ ಅಮ್ಮ ಇಂಚೊಲ್ಲೇರು ಅಮ್ಮಂತು ಪರ ಅಮ್ಮ ಇಂಚೊಂಡು ಅಮ್ಮ ಕೊಂಚ ವಾಚ್ ಕೊಡ್ತೇರವೇ ಡಾಕ್ಟರ್ನಕ್ಲು ಒಂಜಿ ವಾಚ್ ಕೊಡ್ತೇರಿ ಆ್ಯಪಲ್ ಒನ್ನಕಲ ಕೊರ್ಪೇರಿ ಪ್ರಜ್ವಲ್ ಗುಲ್ಗುಸಿಟ್ನ ಇಲ್ಲ ನಾಳೆ ಇರ್ತಾನಂತೆ ಬೇ ದಾದ ಮಾಮೀರು ಬಕ ದಾದ ಮಾಮಿ ಉಂಡ ಏನು ಮಾಮಿ ಮಂಡ ಮಾಮಿ ಅಮ್ಮ ಉಂಡರಿ ನಾನು ಕೊರಡಿಯ ಅದರಲ್ಲಿ ಮಾತ್ರೆಯಲ್ಲಿ ಕಡಿಮೆಯಾಗಿದೆ ವಾಯ್ಸ್ ಕರೆಕ್ಟ್ ಆಗಿದೆ ಎಂತದ ನಿನ್ನದು ನನ್ನ ವಾಯ್ಸ್ ಕರೆಕ್ಟ್ ಆಗಿದ್ದು ನನ್ನ ಕರೆಕ್ಟ್ ಆಗಿದ್ದು ನೋಡಿದ್ದೆ ವಾಯ್ಸ್ ಎಲ್ಲಿಂಟು ಕರೆಕ್ಟು ಹಿಂಗೆ ಸರಿ ಕೇಳ್ತದ ಮಾತಾಡಿದ್ದು ಅವು ಏರಿಯೇ ಮಾಮಿ ಬಂದು ಅವು ಹರೀಶ್ ಹರಿ ಅವು ಒಂಜು ವಾರದಿಂಚಿ ಯಾನ್ ಮಾಮಿ ಆಗಿ ಅಂಚನ ಈ ಮಾಮಿನ ಮಗಲ ಆಲುಲ್ಲ ತಯಾರಿ ಕವಿತಾ ಅವೆನ್ನ ಅಕ್ಕನ ಮಗಲ್ ಅಂಚನ ಆಲ್ನಿಕ್ ಮಾಮಿನ ಮಗಲ್ ಒಂದು ಮರ್ಮೆ ಹೊಸತು ವಾಟ್ಸ್ನೆತ್ತ ಯೂಟ್ಯೂಬ್ದ ಮರ್ಮೆ ಯೂಟ್ಯೂಬ್ ಮರ್ಮೆ ಒಂಜಿ ಮೆಗ್ಗೆ ತಿಕ್ಕಿದೆ ಯೂಟ್ಯೂಬ್ಡು ನನ್ನ ಜೊತೆ ಮರ್ಮಯ ತಿಕ್ಕಿ ಹೊಸ ಮರ್ಮೈ ಹೆಂಗ್ ಬರ್ಚಿ ಮಾಮಿನ ಮಗೆ ನಿಕ್ಕ ಮಾಮಿನ ಮಗೆ ಉಂಡದ ಆವಾ ಓಕೆಗೆ ದಾದಾ ಆವಾ ಓಕೆ ದಾದಾ ಆವಾ ಓಕೆ ಯೂಟ್ಯೂಬ್ ಮರ್ಮಯ ಬನ್ನೆಗ ಎನ್ನ ಮಾಮಿನ ಜೋಕುಲು ಯಾವ ಹೆಂಗ್ ಮಸ್ತುಲ್ಲ ಜೋಕುಲು ಮಾಮಿಯಲ್ಲ ಹೆಂಗ್ ಮಾಮಿ ಇಜ್ಜದ ಮಾಮಿ ಮಗಳು ಇಜ್ಜಿ ಮಾಮಿನ ಮಗಳು ಕೊರ್ದಾತನು ಮಗಳೇನು ನನ್ನ ನಿಕ್ಕಾಪಿನ ಇಜ್ಜಿ ಶ್ವೇತಗ ಆತದೆ ನಿಕ್ಕ ಮದುವೆ ಆತದ ಈ ಎಂಚಲ್ಲ ಮಾರಯ್ಯ ಮಡಿಕೇರಿ ಕುಲ್ದು ಬಾಯಿ ಗುಡ್ ನೈಟ್ ದಾನೆ ದೆಪ್ಪು ಪಿಂಜೆಪ್ಪು ನೀತಿವಾಗ ಎನ್ಮಲ ಆತಜಿ ಕವಿ ಅಜ್ಜಿನ ತಿರ್ತಲೆಪ್ಪು
ಬೊಕ ಎನ್ನ ರಾಜೇಶ್ ಉಲ್ಲೇರತೆ ಎನ್ನ ನಮಗೆ ಅರೇ ಅವ ಇಂಕ್ ಬೋದೆ ಅವರ ಶೀ ಬರ್ಚಿ ಮಗಳೇ ಮದುವೆ ಆತುಂಡು ಅಂದು ಈರ ಅಲೆಗ್ ಲೈವ್ಡ್ ಸೆಟ್ ಮಲ್ಪೊಡ್ಚಿ ಮಾರ್ರೆ ಆಯ್ಗ ಆತಿಜಿಗೆ ಅರಿಗ ಆತಿಜಿಗೆ ಏರಂದು ಗೊತ್ತು ಜವಿತೆ ಎಂಕಲ್ಲಾಕುಲೆವು ಮಾವಿ ಬಂದ್ಲ ತರ್ಪಿನಿ ಒಂಜಿ ಅಜ್ಜಿ ಬರ್ಪುಂಡು ಬಕೊಂಜಿ ಏರು ಬರ್ಪುಂಡು ತೂಗೊಂಡು ನಾನ ಉಪ್ಪರ್ ಅಜ್ಜಿ ಬರ್ರಿ ಬೊಕ ಮೆಲ್ಲನೆ ಪಾಪ ಅಜ್ಜಿ ಲಕ್ಕದ ಗಂಟೆ ಬೇನೆ ಅಂಡ ಹೈಡ್ ತಿನ್ನಕಲು ಲೈಕಕ್ ಒಂಜಿ ಕೊರ್ಲೆ ಬೊಕ್ಕ ದಾದ ಬೋಡಂಡಲ ಮಲ್ಪಡ ಅವು ನನಂಜಿ ಚಾನೆಲ್ ಒಂದು ಪನ್ಪೇರು ದಂಟ ಕುಟ್ಟೊಂದು ಈ ಚಾನೆಲ್ ತಿನ್ನಕಲು ನನಂಜಿ ಚಾನೆಲ್ಗೆ ಐಡಿ ಪಾಡ್ದು ಕುದರ್ ಪನ್ಪೇರು ಕುದರ್ ಪನ್ನುಡ್ಚಿ ಎನ್ನ ಅಲ್ಪ ಅವ ಕುದರ್ ಪನ್ನುಡ್ಚಿ ಮಾತ ಗೊಬ್ಬುನ್ ಪೂರ ತೂದ ಆತನ ಎಂಕುಲು ಆಕಲೆ ಎಂಕ್ಲೆ ಗೊತ್ತಾಪುಜಿ ಬಂದು ಎನ್ನುದೇರು ಎನ್ನಲೆಗಂತೂ ಬರ್ಪುಜೇರಿ ಯಾನಂತೂ ಪೋಪುಲ್ಲ ಇಜ್ಜಿ ಎನ್ಕೆ ಏತು ಬರ್ಪುಂಡು ಆತ್ಯಾವು ಇಂಕ್ ಮಸ್ತ್ ಆಡಂಬರ ಮನ್ಪುಡು ಎನ್ನ ಜನಕ್ಕುಲೆ ಯಾವು ಇಂಕ್ ಅಂದು ಶೋಭಕ್ಕ ಬಾಕಿದ್ದಕ್ಕಲು ಅದೇ ಸುದ್ದಿ ಯಾನು ಅಜ್ಜಿ ಕೇನಿಯೆ ಇತ್ತಿನಕಲ್ನ ಪಾತೆರ್ಲ ಯಾವ ಆತೆ ನಾನ ಎನ್ನ ಪುದರ್ ನನ್ನೊಂಜಿಂಡು ಓವು ಪಲ್ಲ ದಾದ ಪುದರ್ ಅಜ್ಜಿ ಇಜ್ಜಿಂದ ಒಂಜಿ ಉರುಮಾರ ಅಂದು ಮೇರಿ ಇನಿ ಬತ್ತೆ ಕೋಡೆ ಬೈಜ್ಜಾರ ತಸ್ರ ಪೀರು ಎಂಚ ಉಲ್ಲಾರು ಉಲ್ಲೇ ಎಂಚನೆ ಅಂಚ ಹಾಸ್ಪಿಟಲ್ ಬತ್ತೆ ಇನಿ ಬತ್ತೀನಿ ಕೂಡ ಅಡ್ಮಿಟ್ ಬಂತೀನಿ ಅಮ್ಮ ಲತಾರಂಡೇರು ಶುಕ್ರವಾರದಾನಿ ಅಮ್ಮ ಆಪ್ರೇಷನ್ ಬಂತೇರು ಇದಿನಕಲು ಯಾವ ಕವಿ ಹಾಂ ರೋಲೆಕ್ಸಾ बोलता रोलेक्स ಹೌದನ ಬುಧರಂಜ ಅಜ್ಜಿ ಬುಡ್ಚ ಅಜ್ಜಿ ಮೇಲನೆ ಬರೋಡ್ಚ ಪಾಪ ಬರ್ವೇರು ತೊಂದರೆ ಇಜ್ಜಿ ಬರಡು ಬರಡು ಅಜ್ಜಿ ಮೇಲೆ ಬರ ಅಮ್ಮ ಕಾರ್ ಹೊಟ್ಟೆಮ್ಮ ಹಾಂ ಹ್ಞೂ ಮಂದಿನ ಅಬೋ ಅಜ್ಜಿ ಜ್ಯೂಸ್ ಪಾಡಿದು ಜೇದು ಅವು ಸೂರ್ಯನ ಪುದರ್ ಫಿಲ್ಮ್ ಓ ರೋಲಕ್ಸ್ ಬಂಡದ ಭಾರಿ ಸರುಲ್ಲೇರು ಮಾತ ಜನಕ್ಕೂ ಮಾತ ಕುಡಂಜಿ ಪುದರ್ ಉಂಡುಗೆ ತುಕನಿ ಅರಿ ಈ ಪಂಡಾತ ಎಂಕ್ ನಿನ್ನ ಐಡಿ ಡಿ ಪಿ ಪುದರ್ ಪಾಡು ಮೂಲೆಯನ್ನ ಎದುರೇ ಕಾರ್ ಹೊಟ್ಟೆ ಮಂದಿನ ಪೇಷಂಟ್ ಅಂತ ಪಾರ್ದಿರ್ದೆ ಕಾರ್ನ ಡಿ ಹೊಟ್ಟೆ ಮಂತಿ ರೀತಿ ಮಲ್ಲೊಂಡು ಕಾರು ತೂಯ ಮಂಡ ಬೆಚ್ಚಾನ ಎಂಕ್ ಕವಿ ನಮ್ಮ ಟೀಮ್ಡ್ ಒಂಜಿ ಬೋಡಿ ನಂದು ಶೀತ ಕಮ್ಮಿ ವನಿತಾ ಶೀತ ಕಮ್ಮಿ ಆತುಂಡ ಪಾತಿನ ವಯಸ್ಸು ಒಂಚೂರು ಮೆಲ್ಲ ಆತ ಸ್ಪೀಕರ್ ಔಟ್ ಆತು ನನ್ನ ಅವೆನ್ನ ಸ್ವರಕ್ಕೆ ಏನುಜಿ ಎಂಕಲೈತೆ ಪಂಚಮಿ ಬರ ಬರ್ಪುಜರದ ವನಿತಾ ಯಾನ್ ಫುಟ್ಬಾಲ್ ಗೊಬ್ಬೆ ಅಪಗ ಜನಕುಲು ದೀತಿನ ಪುದಾರ್ ಓ ಅಂಚ ವಾಲಿಬಾಲ್ ಪ್ಲೇಯರಾ ಎಬೋ ಒಂದೇ ಎಬೋ ಅಂದೆ ತೂಪರ ತುಜ್ಪೋಡ ಚೂರ್ದುಲೆ ಕಾರ್ತುಲೆ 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 ಹೊಟ್ಟೆ ಗು ಈ ವಾಲಿಬಾಲ್ ಅತ್ತ ಫುಟ್ಬಾಲ್ ಓವುಲ ಆವಡ್ ಬಾಲ್ ಉಂಡತ ಇಟ್ಟು ಅಕ್ಕ ಇತ್ತು ಪಾತೆರ್ಲಿ
ಬುರ್ಚಿ ನಮ್ಮ ಪಾತೆರಿಗ ಮಾತ ಎಂಚೊಲ್ಲರ್ ಸೌಖ್ಯತ ಇಂಕ ಸಪೋರ್ಟ್ ಮಂಪ್ಲೆ ಮಾರೆ ಮಾತ ಏ ಹರಿ ಎನ್ನ ವೀಡಿಯೋ ತೂಲತ್ತ ದಿನೋಲ ಅನ್ನಿತ ತೂಪ ಶೋಭಾ ಈ ಎನ್ನ ವೀಡಿಯೋನ ತೂಪುಜಿ ಒಂಜಿ ಕಮೆಂಟ್ಲ ಇಜ್ಜಿ ನಿನ್ನ ಯಾ ಅಚ್ಚು ಓಂಡ್ದೆ ನಿನ್ನ ಕಮೆಂಟ್ ಶಾರ್ಟ್ಸ್ಗಳೆಲ್ಲ ಒಂಜಿ ಕಮೆಂಟ್ ಮಾಡ್ರೆ ಪೂಜಾ ದಿನೋಲ ಒಂಜಿ ಎನ್ನ ವೀಡಿಯೋ ಶಾರ್ಟ್ಸ್ ಮಾತ ತೂದು ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪುಲೆ ಇತ್ತಿನಕ್ಲೆ ಸೆಂಡ್ ಮನ್ಪುಲೆ ಶೇರ್ ಮನ್ಪುಲೆ ವೀಡಿಯೋ ಪಾರ್ದತಾ ತೂತಿಜಿ ಈರ್ನ ಮಗೆ ಫುಟ್ಬಾಲ್ ಗೊಬ್ಬೆನ ಹಾಂ ಗೊಬ್ಬೆ ಆಯೆ ಬುಟ್ಟುವಲ್ಲ ಗೊಬ್ಬೆ ಪೂರಲ್ಲ ಗೊಬ್ಬೆ ಮೈದಂಡು ಎಂತ ತೂಪೆ ವೀಡಿಯೋ ಏಪ ತೂಪ ಐಟ್ ಒಂಜಿ ತುಲ ಎನ್ನ ಮಗೆ ಒಯ್ಟುಲ್ಲೆ ಗೊತ್ತಿಲ್ಲ ಬಾವುಟ ಬೀಜ ಒಂದುರ್ಲೆ ಆಯ್ಟ್ ಬುಲ್ದಂಗಿ ಪಾರ್ದವೆ ಎನ್ನ ಮಗೆ ತುಲ ಬಾವುಟ ಶಾರ್ಟ್ಸ್ ವೀಡಿಯೋ ಒಂಜಿ ಬಜರಂಗ ನಾಳು ಬಂದು ಪದ್ಯ ಪಾಡ್ದೆ ಐಟ್ ಅವೆನ್ನ ಮಗೆ ಏ ವನಿತಾ ಎನ್ನ ಮಗಂತುಲವ ಐಟುಲ್ಲೆ ಬಾವುಟ ಬೀಜ ಒಂದು ಪೇತವು ಆಯ್ ಫುಟ್ಬಾಲ್ ವಾಲಿಬಾಲ್ ಥ್ರೋಬಾಲ್ ಪೂರ ಗೊಬ್ಬೆ ಲೂಟಿ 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 ತೂತು ಜರ ಅಲ್ಲಿ ನಂಜಿ ಲಗಾಡಿದೆ ಇದೆ ಅಲ್ಲಿ ಹೋಯ್ತು ರಾತ್ರಿ ಮುಡ ಚಪ್ಪ ಹೊಡ್ತು ಜೈ ಎಂಕಲ್ನ ಅವೇ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಈ ಪುದರದ ಜನ ಬರಂತ ಮಾರ ಜೈ ಶ್ರೀರಾಮ್ ಅವು ಮಗೇನ ಬಾವಟ ಬೀಜನ ಆಯ್ ಉದ್ದ ಆಯ್ ಅಂಚನೆ ಉದ್ದ ಆಯ್ ಐಟು ಪೂರ ಭಾರಿ ಆಯ್ತು ವನಿತಕ್ಕ ಈರಿದ ಆದಿ ಐಡಿಡು ಓಲು ವನಿತಕ್ಕ ಐಡಿಡು ಪಾಪ ಮೆಸೇಜ್ ಮಂತಂದಿಲ್ಲ ಲಾಲು ಇಂದ ಪಂಚಮಿ ಬರುವಂತಲ್ಲ ಇಜ್ಜಿ ಗಾಡಿದ ಹಸ್ರ ಪೋಯ್ರಾ ಬೊಕೊಂಜೇರ ಬರೋಡಿತ್ತು ನಿಂಕಲ ನೆಕ್ ಪ್ರವೀಣ್ ಇಜ್ಜಿ ಆಯೆ ಓಡೆಗ ಕೋಟು ಪೋದಿತ್ತೆ ಕಡೆ ಬಿಸಿ ಇತ್ತೆ ಬಂತೆ ಪಾಪ ಇಪ್ಪಡು ಬೊಕೊಂಜೇರ ಇಜ್ಜಿರು ಮಾರ್ರೆ ವನಿತಕ್ಕ ಮಗೆ ಹೋಲ್ ವನಿತಕ್ಕನ ಮಗೆ ಹೋಲಿಯರಿಗೆ ವನಿತಕ್ಕನ ಮಗೆ ಇಲ್ಲಡುಲೇರು ಆ ಕಿನ್ನಿಗೆ ಶೋಭನ ಉಂಡು ಒಂಜಿ ಕಿನ್ನಿ ಶೋಭನ ಉಂಡು ಕಿನ್ನಿ ಅವ ಉನ್ಪನಾ ಉನ್ನಸು ಇವು ಎನ್ನಮ್ಮಗೆ ಇಸ್ರೇಲ್ಡ್ ಜಾಬ್ ನಂದು ಇಸ್ರೇಲ್ಡ್ ಜಾಬ್ ಉಡುಪುನೆ ಮಲ್ಲಲ್ಲಿ ಅಂಜು ಏ ಶೋಭಾ 25 ವರ್ಷ ಅಂಡೆಯ ಮಗಕ್ಕೆ ಎಡ್ಡ ಬೇಲತ್ತ ಏಪ ನಿನಗೆ ತೂಪೆ ಮಾರ್ರೆ ಟೈಮ್ ಇಪ್ಪುನಾಗ ಕಮೆಂಟ್ಸ್ ಪಾಡ್ತೀನಿ ಅದೇ ತೂಪೆ ದಾದ ಅವೇನು ಓಪನ್ ಇದು ಏನು ಉಂಟು ಮಾರ್ರೆ ಹಾಂ ಅಂದ ಅಂಚೆ ಉಂತಲೇ ಪೋಡ್ಚಿ ಮಾತ ಅಮ್ಮ ದಪ್ಪು ಕೊಡ್ದಪ್ಪೆ
ಲೋಟ ಮಾಡ್ಬೋದು ಇದು ಮಾತ್ರ ಇದ್ದಕ್ಕ ಕೊಟ್ಟಿದ್ದೆ ಮಾತ್ರ ಕೊಟ್ಟಿದ್ದೆ ಅವು ಬಿ ಪಿದ ಇತ್ತೆ ಅಂತಿದೆ ಬಿ ಪಿದ ಕಂಡದೆ ತೊಂದ್ರೆ ಇತ್ತೆ ಮಾತ್ರ ಹೆಜ್ಜಿ ಹಾಂ ಕಾಂಡೆ ಈ ಸೈಡ್ ಉಳ್ಳದೆ ಒರಿದಕ್ಕೆ ಏನು ಮಗಗೆ ಮದುವೆ ಓದುವ ಹೆಸರಿಂದ ಓಕೆನಾ ಅಡಬಡಲಾಗಿದ್ ಮಾರೆ ಎನ್ನದು ಎಲ್ಲಿ ಆಯೆ ಇಜ್ಜಿಂದ ಆಯನೆ ಆತ್ವೆ ಹಂಗೆ ಈರಿಂದಿ ಒರಿದಕ್ಕ ಇತ್ತೆ ಅದ ಮ್ಯಾರೇಜ್ అయినా వనితకిత్తేనా అయినా మ్యారేజ్ కోడ ఇస్రాయల్ పోయింది ఏర్నయ్య ಇರ್ನ ಮಗನ್ ಯಾನು ಮಗಕ್ಕೆ ಮದುವೆ ಮಲ್ದೆ ಇಸ್ರೇಲ್ ಇತ್ತೆ ಮಂಗೇದಿ ಆಯ್ ಮಲ್ಲ ನಿಕ್ಕಿ ಈರು ಕವಿತಕ್ಕ ಆ ಕವಿತಾ ವನಿತಕ್ಕ ನಿಜನಾ ಮಗೇನ ಇರಿ 8 ವರ್ಷಗ ಮಲ್ಯಾಯೆ 5 ವರ್ಷ ಮಲ್ಲಗೆ ಎಸ್ ಪಲ್ಲೆ ಹರೀಶ್ ಅವು ಮಸ್ತ್ ಮಲ್ಲಾಂಡು ಅಲ್ಲಿಗೆ ಮಲ್ಲ ಲಾಪು ಜೆಲ್ಲಿ ಲಾಪು ಜಲ್ಲ ಮೀಡಿಯಟ್ ಬೋರ್ಡು ಯೋಗಿಸಿ ಒಲ್ಲಿ ಕವಿತಾ ಅಕ್ಕನ ಮಗಳಿಗೆ ಏತೇಜ್ ಕವಿತನ ಮಗಳಿಗಿತ್ತೆ 18 ಮೇಡಿಯಾದ 14 ಆ ಏರಿ ಮರಲಿ ಎನ್ನ ಮಗಳಿಗಿರುವ ಓವಿಯಾ ಮಗಳಿಗೆ 2 ವರ್ಷ ಅಂಡು ಯೋಗಿಶೆ ಪೋಯಿ ಮಿತ್ತು ಕಾಲೇಜ್ ಸೆಕೆಂಡ್ PUC ಅಯ್ಯೋ ಎನ್ನ ಮಗೆ UKG ಮಾರ್ರೆ ಅಂದು ಮೊಕದಾಗೆ ಮಗೆ ಏನಂತೂ ನನಗೆ ಗೊತ್ತಾ ಪೂಜ ಹೆಂಗಂದು ಪೂರ ಹೆಂಗ್ ಮಾರಯ ಯಾನ್ ಮಾತ್ರ ಪರಬು ಪೂರ ಹೆಂಗ್ ಅಜ್ಜಿ ಬೈಜ್ಜಿ ಎನ್ನ ಲೈವ್ ಬತ್ತಿನಕ್ಕೆ ನೆಂಬರ ಯಾರ ಹೋಯ್ತ ಪೋಪೇದು ಇಡೇ ಬಲ್ಲೆ ಅಡೆ ಬಲ್ಲೆ ಬಂದು ಯಾವ ಬೆಲ್ಲವು ನೀರುಂಡು ಎಡೆ ಶೋಭಕ್ಕ ತೂವರ ತೋಜು ಜರತ ಓ ಅಂಚ ಕೇಳಿ 20 ವರ್ಷದ ಮಗಳು ಸೆಕೆಂಡ್ PUC ಗೆಂಚೆಯೇ 20 ವರ್ಷದ ಮಗಳು ಸೆಕೆಂಡ್ PUC ಅತ್ತ ಮದುವೆ ಪ್ರಾಯ ಆತರ ನಿನ್ನ ಮಗಳಿಗೆ ಕವಿ DP ಮಾಡೋಣ ಬೊಚ್ಚು ಫುಲ್ಲೆ ಡಿಗ್ರಿ ಆ ಮೊಲ್ಲ ಕವಿತನ ಮಗಳು ಡಿಗ್ರಿ 20 ವರ್ಷ ಅಂಡು ಆಂಡ ಕವಿತಾಗ ಮದುವೆ ಮಾತ್ರ ಡಿಸೆಂಬರ್ 14 ಕವಿತಾಗ ಮದುವೆ ಡಿಸೆಂಬರ್ 14 ಮಗಳು ಮಾತ್ರ ಡಿಗ್ರಿ ಡಿಸೆಂಬರ್ 10 ಓಕೆ ಎಂಕ್ ಪುಲ್ಲಿಂಡು ಅಲೆ ಪುಲ್ಲಿಂಡುಗೆ ಏತು ಮಲ್ಲ ಪುಲಿ DP ಪಾಟೀಲ ಗುಡ್ ಪೂಜಲ್ ಕವಿ ಈ ದಾದಿ ಮಂಡೆ ಬಿಂಗಿರಿ ಆತನ ಬೊಕ್ಕದ ಆದದೆ ಗೆಬ್ಬುಗು ದೀಪಲ್ಗೆ ನಿಜನಾ ವನಿತಕ್ಕ ಕಾಮಿಡಿ ಮಲ್ಪೊಡ್ಚಿ
ಬಲ ಹರೀಶ್ ಬಲ ಕಾವ್ಯ ಅಚ್ಚು ಹರೀಶನ್ ಲೆಪ್ಪುಗೆ ಏನೋ ಲೆಪ್ಪುಲೆಗೆ ಹರೀಶ್ ಹರಿ ಬಲ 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 ಲೆತ್ತವ ಉತ್ತರ ಕನ್ನಡ ನಿಂಗನ್ನ ಟಿ ಎಂ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯಿತಾ ನಾನು ಈಗ ಹಾಸ್ಪಿಟಲ್ ಬಂದಿದ್ದೇನೆ ಅಮ್ಮನ್ನ ಕರ್ಕೊಂಡು ಊಟ ಆಗಲಿಲ್ಲ ಅಮ್ಮಂದಾಯಿತು ನಾನು ಮಾಡಬೇಕಿನ್ನು ಸ್ವಲ್ಪ ಕಡಿಮೆ ಆಗಿದೆ ಶೀತ ಇನ್ನೂ ಕಡಿಮೆ ಆಗಲಿಕ್ಕೆ ಇದೆ ಕವಿ ನೆರ್ಪ ದೀಪಾಡ್ಡ ಲೆಪ್ಪುಗಗೆ ಮದುವೆ ಬಲ ಡಿಸೆಂಬರ್ 10 ಕವ ಬಲ ಬೊಕದಾದ ಪಂತು ನೀರಿದ್ದು ಬಕ್ಕ ತಿಕ್ಕನಕ್ಕಲು ರಾಸಿ ಕಮೆಂಟ್ ಮಾಡ್ರಿನ ಅಂಚ ಇಂಕಲ ಪ್ರವೀಣ್ ಬೈ ಜೊತೆ ಅಚ್ಚು ಬಿಸಿ ಇತ್ತಿದೆ ಕೋರ್ಟ್ಗೆ ಬಂದಾಗ 3 ಗಂಟೆ ಆತಂಗೆ ಬಕ್ಕ ಕಾಲಮ್ ನೆಟ್ ಬಾಡ ಬಂತೆ ಈ ತೆರೆಲ್ಲ ಬಾರ್ದಿಜೆ ಹೌದಾದ ಗಮ್ಮತ್ತು ಮದುವೆಗೆ ಹೊನಸುಂಡು ರಾತ್ರಿ ಕೋರಿದಲ್ಲ ಕೋರಿ ಹೊನಸು ಡ್ಯಾನ್ಸ್ ಉಂಡು ಮದುವೆದ ಮನದ 2 ದಿನ ಒಂದಿನ ಬಿಡ್ದು ಮದುವೆ ಹಾಲ್ಡು ನೆಟ್ಟಿಜ್ಜಿಗೈತೆ ಅಂದು ನೆಟ್ಟಿಜ್ಜಿ ಪಾಡ್ವೆ ಬಂಡೆ ಒಂಜಿ ಪಾಡ್ವೆ ಅನ್ನೋ ಒಂದು ವೈಫೈ ಇಜ್ಜದ ಎಲ್ಲ ರಜೆ ಪಾಡ್ವೆ ಬಂಡೆ ಇಂಚಿ ಬಾರ್ಪೆ ಬಂಡೆ ಅವನಿಗೆ ರಜೆ ಬಾರ್ದು ದಾಲ ಪ್ರಯೋಜನ ಇಜ್ಜಿ ಬಂಡೆ ಬಾರ್ಪೆ ಬಂಡೆ ಫುಲ್ ಡಿ ಜೆ ಎಂಕಲ್ಲ ಡಿ ಜೆ ಹಂಚಿದೆ ಅಲ್ಲ ನೋಡಿಡ್ ನೀರು ಬಟ್ಟಲ ಆಯ್ತಾ ಹಿಡಿದ ಆಮೇಲೆ ಅಂದ ಪರ್ರೆ ಮಾತ್ರ ಅಜ್ಜಿ ಪರ್ರೆಜ್ಜವ ಪರ್ರೆಜ್ಜಿ ಪರ್ಪಿನ ಪೂರ ನಿಕುಲೆ ಪರ್ದು ಬರೋಡು ನೀರು ಪರ್ದು ಬಲೆ ನೀರು ಮಾತ್ರ ಉಂಟು ಪರ್ರೆ ಬಕ್ಕದ ಬಾಕಿದ ಮಿಕ್ಸಿ ಇಜ್ಜಿ ಸೋಡ ಉಂಡು ಜ್ಯೂಸ್ ಉಂಡು ಬಕ್ಕ ಮದುವೆಗೆ ಪಾನಿಪುರಿ ಬಕ್ಕ ಗೋಬಿ ಒಂಚೂರು ಅಂಗಡಿ ಮತ್ತೆ ಪಾಡ್ರೆಂಡು ಮಂತ್ ಒನಸಿತ್ತೆ ಮಂತ್ ನವೇ ಅಮ್ಮ ಕೊರ್ದು ಬರ್ತೀನಿ ಒನಸಾಂಡ ಅಮ್ಮನ ಬಕ್ಕ ಒಂದು ಇದಾದೆ ಅಜ್ಜಿನ ಜಪ ಮಲ್ಪನು ಪರ್ಪುಜಿ ಓನ್ಲಿ ಸ್ಟಿಂಗ್ ಜ್ಯೂಸ್ ಓಕೆ ಎಡ್ಡೆ ಬುದ್ಧಿ ಗುಡ್ ಅಜ್ಜಿ ಬರಡು ಓ ಅಜ್ಜಿಜ್ಜಿ ಸತ್ಯ ಬಂದು ನೀರು ಮಾರ್ರೆ ದಾದ್ದೆ ಸತ್ಯ ಬಂದೇನಿ ಕನ್ನ ಚಾಯ್ಜ ಕನ್ನ ಚಾ ಐತೆ ಬರ್ಪುಡು ಅಂತ ಬರ್ತಾ ಅದು ಹಾಟ್ಕೊರೋದಿಲ್ಲ ಇದೆ ಪಾನಿಪುರಿ ಮಾತ ಅಜ್ಜಿಗೆ ನಿದ್ರೆ ಅವು ಪರವಲಿ ಅವ ಜ್ಯೂಸು ಸ್ಟಿಂಗ್ ಆತ ಅವು ಹೆಂಗ್ಲಿಲ್ಲ ಪರವಲಿ ಅವು ಜ್ಯೂಸು ಲೈಕ್ ಕೊಡಿ ನಾದಮ್ಮ ಒಂಚೂರು ಉಂಡು ನಡಪರಾಜ ಅವು ಜ್ಯೂಸ್ ಎಡ್ಡೆ ಹತ್ತು ಸ್ಟಿಂಗ್ ಎಡ್ಡೆ ಹತ್ತು ನಿಜವಾದ ಜ್ಯೂಸು ಹಾಲು ಹರಿ ಈ ಅವು ಪರ್ಪತ ಮಾರ ಯಾರ್ದು ನಿಲ್ಲಡ್ಕೊಳ್ಳೋದು ಜೀರಿಗೆ ಜ್ಯೂಸ್ ಜೀರಿಗೆ ಕಷಾಯ ಜೀವಾಗ್ಲ ಎಡ್ಡೆ ಮಾತೆಕ್ಲ ಎಡ್ಡೆ ಸ್ಟಿಂಗ್ ಬರ್ಪಿನ ಈಗ ಅಮಲ್ ಗಂಗಸರ ಬಾರ್ಡ್ ಬಂದು ಪರ್ಪುನ ಒಂಜಿ ವನಿತಕ್ಕ ಪರ್ಪರ ವನಿತಾ ದಿನೋಲ ಬೈಯಾಗ 7 ಗಂಟೆ ಇರ್ಬೇಕು ಬಾರುಡು ಎಪ್ಪುನು ಪಾರ್ದು ಟೈಟ್ ಆದ ಹಾಲು ರೋಡ್ ಮಾತ ಬೂರ್ನಿಗೆ ಅಲ್ಲ ಕಣ್ಣಲ್ಲಿ ಬೇಕಾ ದಿರ್ತಂದು ಒಂದು ಲೆಜೆ ಬಿಡೋನಿಗೆ ಅದ ವನಿತಾ ಪಾರ್ದು ಟೈಟ್ ಅದ ವನಿತಾ ಈ ಪಾರ್ದು ಟೈಟ್ ಆದ ರೋಡ್ ಬೂರ್ನತ ಕಣ್ಣನ್ ಜೆಬಿಡವನತ ಅವ್ರಿಗೆಲ್ಲ ನನಿತ ಶೋಭಾ 10 ಗಂಟೆ ಇರ್ಬೇಕಾ ಟೈಟ್ ಶೋಭಲ್ಲ ಪಾಪಿನ ಕವಿತ ಪಂಡ್ರ ಜಿತ್ತೇನೆ ಟೈಟ್ ಅದು ವೆರಿ ಗುಡ್ಗೆ ಎಡ್ಡೆ ಆಯ್ತಾ ನಾನು ಹೆಂಗಿತ್ತೆ ನಾನು ಯಾನಂತ ಯಾನ್ ಜಪ್ಪುನ ಬರ್ಪೆ
ಇತ್ತೆ ಪಾರ್ದ ನಿಕ್ಲೇಬೇಕ ಯಾನು ಲೈವ್ ಮನ್ಪಡೆ ಅನ್ನ ಇಂಚೆ ಜೆಪ್ಪೊಡಿಯ ಲೈವ್ ಒಂದು ಎಪ್ಪುಡು ಆ ಎಂಕ್ ನಿಕ್ ಬಂದ ಗ್ಯಾಪಲ ಬಡ ಆಪುಂಡು ಯಾನ್ ಅರ್ಧ ಟೈಟ್ ಆತೆ ಹಾಲು ಫುಲ್ ಆಪಿನ ಬೊಕ್ಕ ಶೋಭಕ್ಕ ಬಂದ ಕುತ್ತ ಇಜ್ಜಿ ಇಜ್ಜಿ ಪರ್ಪಲ್ ಇತ್ತು ಉನ್ನಗ ಪರ್ಪಲ್ ಹಾಲು ಫುಲ್ ಆರುಂಡು ಯಾನ್ ಮನ್ ಪಾರ್ದು ಜೆತ್ತರ್ ನಿಕ್ಲು ಲೈವ್ ಏರ್ ಬಾತೇರ್ನು ಪಾಪಿನಾಕ್ಲೇನ್ ತುಂಡ ಆಪು ಜೆಂಕ್ ಉಲ್ಲೆ ಶೋಭ ಪೋಲೆ ಪೋಯ ಉನಿಯ ಪಕ್ಕಡೆ ನಮ್ಮ ಅನ್ನೊನ್ನೆ ಒಲ್ಲೇರು ಅಜ್ಜಿ ಇಜ್ಜಿ ಸಚಿನ್ ಇಜ್ಜಿ ಸುಹಾಸ್ ಕೋಟಿ ಕೆಲವು ಇಜ್ಜೇರು ಇಂಚಿನವು ಓವು ಕಜ್ಜಿಪು ದಾದ ಎಡ್ಡೆ ಇಜ್ಜಿ ಬಾ ಅವೆಡ್ಡೆಜ್ಜಿಗೆ ಯಾನ್ ಪರ್ಪಸ್ ಅವ ಹಾಲು ಪರ್ಪಲ್ ಅವ ಟೆನ್ಷನ್ ಮನ್ಪುಜ ಅಲ್ಲ ಪರ್ಪಲ್ ಏನಂತ ಉಂಡಾಪುಜ ಅತ್ತಿಯ ಶೋಭ ಕವಿತೆ ಅಂತ ಉಂಡಾಪುಜ ನಿಕ್ ಹಾಲು ಪರ್ಪಲ್ ಹಾಲು ಟೈಟ್ ರಾತನಗ ಹಾಲು ಪರ್ದೆ ಜೆಪ್ಪುಂಟ ಟೈಟ್ ಈ ಆಟಕ್ಕೆ ಬರೋದಿಲ್ಲ ಅಲ್ಲ ತುಲ ಹರಿ ವನಿತ ಟೈಟ್ ಆದ ಆಟಕ್ಕೆ ಬರೋದಿಲ್ಲ ಅಲ್ಲ ಅಲ್ಲೇ ಕಣ್ಣಗೆ ದಾದ ತೋಜಿನ ಕಾರ್ಟ್ ಬರ್ಪುಜಿ ಅನ್ನು ದಾದೆ ಓನ್ಲಿ ಮಾಲ್ ಹಾಲು ಕುಡ್ದ ಮಕ್ಕಳೇ ಉಳಿಯಲ್ಲ ಇನ್ನು ಬಿಯರು ಕುಡ್ದರು ಉಳಿತಾರ ಬನಿತಕ್ಕ ಉಲ್ಲೆಗೆ ಓ ಮರ್ಮಯ್ಯ ನಿನ್ನ ಇಲ್ಲೂ ಒಲಿಯಾ ಮಾಲ್ ಏ ಮರ್ಮಯ್ಯ ನಿನ್ನ ಇಲ್ಲೂ ಒಲಿಯಾ ಇಲ್ಲೋಲು ಮಾಲ್ ಮುಲ್ಪ ಟೀಚರ್ ಇತ್ತಿರ ಮಾಲ್ ಟೀಚರ್ ಸಾಲೇರು ಎಂಗ್ಲಿಗೆ ಟೀಚರ್ ಹತ್ತು ಗೊತ್ತಾನದ ಅವು ಜೋಕ್ಲಿಗೆ ಟೀಚರ್ ಎಂಗ್ಲಿಗೆ ಟೀಚರ್ ಹತ್ತಿ ಎನ್ನ ಸೂಂಟಿಗೊಪ್ಪ ಬೆಳ್ಳುಳ್ಳಿ ಕೊಪ್ಪ ಎನ್ನ ಮೆಗ್ದಿನ ಬೆಳ್ಳುಳ್ಳಿ ಕೊಪ್ಪ ಟೀಚರ್ ಜೋಕ್ಲೆಗ್ ಎಂಗ್ಲೆಗ್ ಹತ್ತು ಅತ್ತ ಎನ್ನ ಸೂಂಟಿ ಕೊಪ್ಪಗೆ ಎನ್ನ ಮೆಗ್ದಿಪುರ ಬೆಳ್ಳುಳ್ಳಿ ಕೊಪ್ಪಾಡು ವನಿತ ಒಲುಪುರಿಯ ಕಾಯಿ ಮುಂಚಿ ಕೊಪ್ಪಾಡ ಎಂಚಿನ ಬರಪು ಧರ್ಮಾರ ಸೂಂಟಿ ಕೊಪ್ಪ ಟೀಚರ್ಗೆ రెడ్ పెట్టుకోరుడు ఆ టీచర్ ఉండత జోకులు సరియా కునియా బెచ్చాడు ಸರಿ ಬಾಡು ಟೀಚರ್ ಜೋಕುಲು ನನ್ನ ಒಟ್ಟಾದ ಟೀಚರ್ಗೆ ಹಾಕಿ ಚೆಡಿಯಾವು ಟೀಚರ್ನು ಸಾದ್ರಿ ಮುಗಿದು ಮಾಡಿ ಚೆಡಿಯಾವು ಫೋನಾಗ ಎಂಕ ವಿನಿ ಜೋಕುಲು ಎಲ್ಲಿ ಎತ್ತುದಿಲ್ಲ ಯಾರು ಸೋಮನ ಸಾಲೆ ಸೇರ್ಪಾಜಿ ಹಾಲು ಪಕ್ಕಡಿ ಜನ ಹಾಕಲು ನಿನ್ನ ಅಮ್ಮ ಕೋಡೆ ಲೈವ್ ಬೈಜರತ ಅರೆ ಗಿಂಚ ಬಂದಿರ ಅಂಚ ಬಂದಿನ ಹೇಳಿ ನೀ ಆಂಟಿ ಅಮೃತಧಾರೆ ಸೀರಿಯಲ್ ఉండదు ಐಟಾಕುಲು ಕೊಪ್ಪಡುಲ್ಲಿರಿ ಅಂದ ಇಂಕ ಜಲತ ಬಂತಿ ಜಲ್ದಿ ಕೊಪ್ಪಡು ಕೆಲವು ಕೊಪ್ಪ ಅಂಚುಂಡುದು ಕೆಲವು ಉಂಡುದು ಅಲ್ಪ ಜೋರುಂಟು ಟೀಚರ್ ಅಂದ ಟೀಚರ್ ಬಾರಿ ಜೋರುಂಡು ಸೋಬಕ ಬೆಚ್ಚಾಯರ ಅಂದು ಎಕ್ಸಾಮ್ ಮಾರ್ಕ್ಲಾ ಕಟ್ ಮಲ್ಪಿರಾರು ನಾಡು ದಂದು ಅಜ್ಜಿನ ನನ್ನ ಪಾತಿರುಜಿ ಅಜ್ಜಿ ಊರು ಗೊತ್ತು ನಂದು ಅಚ್ಚು ನಿಕ್ಕ ಮದುವೆ ಜೋಕುಲ ಹಾಪಡತ್ತ ಶೋಭನ ಶಾಲೆ ಸೇರ್ಪವ ಶೋಭ ಎತ್ತಿನ ಸ್ಕೂಲ್ ಸೇರ್ಪವ ಶೋಭ ಪಿಂಕನ್ ರಡ್ಡು ಕೊರು ಬುಲ್ತದ 21 ರಾತ್ಕಾಲ್ಗೆ ಬರ್ಪೆ ಶೋಭ ಇನ್ನು ತಾರೀಖೆ ಇತ್ತು 17 18 ಎಲ್ಲ
ഇനി 17 ಎಲ್ಲ 14 ಆಪರೇಷನ್ ಇಂಕ ರೆಡ್ಡು ತಿಂಡು ಬರ್ರೆ ಆಪುಂಡ ಈ ಏಜಿಗೆ ಬಲ ಬಿಲ್ಕುಲ್ ಇಜ್ಜಿ ಬಿಲ್ಕುಲ್ ಕಡುಪು ರುಚಿ ಸಾಲಿಗೆ ಬಲೆ ಯಾನ್ ಏಜ್ ಉಡುಪಿ ಊಲಿಯಾಯ ಬರ್ಪಿಗೆ ರೆಡ್ಡೇಕ್ ಏನು ಹಾಸ್ಪಿಟಲ್ ಅತೆಯ ಹಾಸ್ಪಿಟಲ್ ಇದನ್ನು ಬೈದ್ವೆ ಹಾಲು ಸುರತ್ ಕಲ್ಲು ಬರ್ಪಲ್ಗೆ ಶೋಭಾ ಏನಲ್ಲಿ ಮೀಟ ಅವ್ರಿಗೆ ಯಾನ್ ಮೂಲ ಏಜ್ ಇಡಿಲ್ಲ ಹಾಸ್ಪಿಟಲ್ ಏನು ಅಡೆ ಮುಟ್ಟ ಬರ್ಪು ನಮ್ಮನ್ನು ಬಿಡ್ದು ಬರೋಡು ಅಪ್ರಾಗ ಆಪ್ರೇಷನ್ ಅದು ವಾ ತಾರೀಕು ಬರೋಣ 25 ಏತ್ ತಾರೀಕು ಬರ್ಬಿಡು 21 ಏತ್ ತಾರೀಕು ಬರ್ಬಿಡು ಸಂಡೇ ಎಂಕ್ ಬರ್ರ ಶುಕ್ರವಾರ ಆಪ್ರೇಷನ್ ಶನಿವಾರ ಆಯ್ತಾರ ಬೊಕ್ಕ ಏನು ಬುಡ್ದು ಬೈಪಿನಂಚ ಅಮ್ಮ ಲಕ್ಕರ ಆಪುಂಡ ನಾನು ಡಿಸ್ಚಾರ್ಜ್ ಮಂತ್ ನಮ್ಮನ ಬುಧವಾರ ಗುರುವಾರ ಮನ್ಪೇರು ಇವಾರಡು ಉಲ್ಗುಸ್ ಮಾತಾಡ ನಿಂಗೆ ಪುಂಡತ నీకు లంచ్ నిడబెలయా సండే అచ్చు అలైతే నిడబెలదే ಅಕ್ಕ ಎನ್ನ ಬ್ಲೂ ದೆಪ್ಪಲೆ ಸಬ್ಸ್ಕ್ರೈಬ್ ಮಾಡ್ದೆ ದಾಯಿಗ್ಯಾ ಬರ್ಚಿ ವಾವ್ ಸುರೂತಕಲ್ ಸುರತ್ ಕಲ್ಲಿಯ ಸುರೂತ ಕಲ್ಲತ್ತು ಆಯ್ಗೆ ಕೂಡ ತಿಕ್ಕಿ ಎರಡ ತುಕ अन्य सीधे ಏಜಿಗೆ ಬೆಲೆ ಶೋಭಾ ಸೀದಾ ಏಜಿಗೆ ಬೆಲೆಯ ನಿಕ್ಕ ಕವಿ ಸುರತ್ ಕಳ್ಳ ತಿಕ್ಕುವಲ್ಲ ಅರ್ನ ಚಾನಲ್ ಇಜ್ಜತೆ ಪುಕ್ಕಡೆ ಬ್ಲೂ ದಾಯಗ್ ಆ ಚಾನಲ್ ಮಂದ್ ಅವು ಫಸ್ಟ್ ಒಂಜಿ ಜೋ ಬಾಲ್ಯದ ವಿಡಿಯೋ ಮಂದಲ್ ಗೊತ್ತುಂಡ ಸಬ್ಸ್ಕ್ರೈಬ್ ಹತ್ತ ನಮ್ಮ ಇದಾದ ಗೊತ್ತಿಲ್ಲ ಕೊರೋನಾಕ್ಕೆ ಕೊರಂದೆ ನಿಕ್ಕದಾನಿ ಈದೆಲ್ಲ ಪಿರ ಕೊರೋಡಿಸಿ ಗೊತ್ತಂಡ ಈ ಪನ್ ಎಂಡ ಚಾನಲ್ ಇಜ್ಜಿ ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪೋಚಿ ಪಲ್ಲ ಈಜನ ಅಕೌಂಟ್ ಕ್ಯಾನ್ಸಲ್ ಮನ್ಪತ ಅಂದು ಬೂದೆಪ್ಪಿ ಗೊತ್ತಾಂಡ ಮಾತ ಸಬ್ ಬಕ ಐಟ್ಲ ಉಂಡು ಐಟ್ಲ ಉಂಡತೆ ನಿನ್ನ ಅರ್ನೆ ಇಟ್ಲ ಅರಡಲ್ಲ ಬಂತನ ಅಂದ ಶೋಭ ಅರಡಲ್ಲ ಬಂತನ ದೆಪ್ಪರ ಅಂದ ಬ್ಲೂ ದೆಪ್ಪಿ ಆರು ಸುಲ್ಯ ಬಂಡಿರತ ಅಂದು ತಿಕ್ಕುರ ಶೋಭಾ ಚಾನಲ್ ಇಜ್ಜತೆ ಅಂದು ಚಾನಲ್ ಇಜ್ಜಲೆಗು ಬರ್ತ್ಡೇ ಫಂಕ್ಷನ್ ಇಂಬರಿಗೆ ವಿಡಿಯೋಗ್ರಫಿ ಉಂಡು ಅಂಚ ಈ ಅಡೆ ಬರ್ಪೆ ಬನ್ನ ಹೌದಾ ಸಂಡೇ ಅಂದು ಈ ಫಂಕ್ಷನ್ ಅಲ್ಲಪ್ಪ ಏತ್ ಗಂಟೆ ಬಂದಾಗ ಹಿಂಗೊಂದೇ ಟೈಮ್ ಉಡಾಡತ ವಿಜಯನ್ ಬೈದ ತಿಕ್ಕುದುವೆ ನಮ್ಮ ಸದಾನಂದ ಪೋತು ಅಕ್ಷಯ ಪಾತ್ರೆ ತುಳು ಮತ್ತು ಕನ್ನಡ ಬ್ಲಾಗ್ ಭಾರತಕ್ಕ ಶೋಭಕ್ಕ ವನಿತಕ್ಕ ಬೊಕ್ಕ ಕವಿ ನಿಕ್ರೆಗ್ ಯಾನು ದಾದ ಪಂತೆನ ಇಜ್ಜಿಂದ ಯಾನ್ ದಾಯಿ ಮಿಸ್ ಮಲ್ದಾರು ಯಾನ್ ದಾದ ತಪ್ಪು ಮಲ್ದೆ ಯಾನು ನಿಕಲ ಅಕ್ಕನ ಜಾಗ ಕೊರ್ತೈತೆ ಎನ್ನ ದಾದ ತಪ್ಪು ಆತಂಡ ಏನ್ ಸಾರಿ ಎಂದ ಅಂದು ಏರುಂದು ನಿಕ್ಲೆಗೆ ಅಕ್ಕನ ಜಾಗ ಕೊರ್ತೆ ಎಂಕ ಜಾಗ ಬೈಜಿ ಯಾನ್ ಬಾಡಿರುಪು ನೀರು ಮಾರೆ ಮಿಸ್ ಮಲ್ದಿಜಿ ಮಾರೆ
ಈರು ಏರಂದು ಗೊತ್ತಿಜ್ಜಿ ಪುದರ್ ಸರಿ ಪಲ್ಲೆ ಪನ್ಪ ಏರಂದು ಎಂಕ್ಲಿಗೆ ಏರ್ ತಪ್ಪು ಎಂಕುಲು ಏರಿಗ್ಲ ತಪ್ಪು ಮಂದಿಜ ಬೊಕ್ಕ ಈರ್ಲ ಎಂಗ್ಲೆ ತಪ್ಪು ಮಂದಿಜಾರು ಎಂಕನ ಲೈವ್ ಬತ್ತಿನಾಕುಲು ಹಾಕುಲು ಅಂಡೆ ಎಂಕ್ಲೇನ್ ಬುರ್ದು ಪೋಯಿನಾಕುಲು ಪೋಯಿರ ಅವು ಎಂಕ್ಲೆ ಗೊತ್ತಿಜ್ಜಿ ಎನ್ನ ಅಂದಾಜಿ ಇರ ಕೇಶವನ್ಯತ ಅಂದ ಕೇಶವನ್ಯತ ಇರು ಅಕ್ಷಯ ಪಾತ್ರೆ ಮಲ್ಲಿಜಿ ವಿಲ್ ಮೀಟ್ ನೆಕ್ಸ್ಟ್ ಟೈಮ್ ಓಕೆ ಅಕ್ಕ ಓಕೆಯಾ ಇತ್ತೇಗಿ ಮಾರ್ನ ಹಾಂ ಏರಿಂದು ಇರೇನೇರು ಮಿಸ್ ಮಂದೇರು ಎಂದಾದ ಮಲ್ತೆ ಎನ್ನ ಬುದರ್ದೇ ಬರ್ತೀನಿ ರತನ್ ಕುಮಾರ್ ಹಾಯ್ ನೀ ಅಕ್ಷಯ ಪಾತ್ರೆ ಎಂಕೊಂತ ಅಕ್ಷಯ ಪಾತ್ರೆ ಬೂಡು ಮಾರ್ರೆ ಓ ಈರೇನಾ ಎಂಕುಲು ಮಿಸ್ ಮಂತಂದಿಜ ಈರೆ ಎಂಕ್ಲೆ ಮಿಸ್ ಮಂತಂದಾರ ಕೇಶವನ್ನ ದಾಯ್ ಗೊತ್ತುಂಡೆ ಆತ ಎಂಕುಲು ಮೆಸೇಜ್ ಮಂತಂಡ ಆತನ ಆನ್ಸರ್ ಇಜ್ಜಿ ಗೊತ್ತುಂಡೇರ್ನ ಈರು ಬತ್ತಿನಾರ್ಲ ಎಂಕಲ ಎನ್ನ ಲೈವ್ ಅಂತ ಬರ್ಪುಜಾರಿ ಇರು ನಾನು ಚೆನ್ನಾಗಿದ್ದೇನೆ ರವೀಂದ್ರ ಕುಮಾರ್ ಕೇಶವನ್ನ ಯಾನ್ ಎನ್ನ ಸುದ್ದಿ ಇದೆ ಪೂಜೆ ಮಾರ್ರೆ ಎನೆಂದಾಯ್ಲೆಪ್ಪರು ಅವೇರಿಗೆ ಅವು ಕೇಶವನ್ನೇ ಎನ್ನ ಲೈವ್ ಸ್ಟಾರ್ಟ್ ಆನಾಗನೇ ಬೈದಿನಾರು ಸ್ಟಾರ್ಟ್ ಆನಾಗನೇ ಬೈದಿನಿ ಬೊಕ್ಕ ಎಂಕುಲು ದಾದಿ ಗೊತ್ತುಂಡೆ ಕೇಶವನ್ನ ಎಂಕುಲು ಒಂದು ಗ್ರೂಪ್ ಉಂಡತೆ ಮೇರ್ಲ ನಮ್ಮ ಅನ್ನೊನ್ನೆ ಲೆಫ್ಟ್ ಆತೇರು ಬೊಕ್ಕ ಕವಿಲ ಲೆಫ್ಟ್ ಆತಲ್ಲ ಅವು ಮೆಸೇಜ್ ಮಸ್ತ್ ಬರ್ಪುಂಡತೆ ಮೊಬೈಲ್ ಬ್ಲಾಕ್ ಆಪುಂಡ್ಬೇಕಲ್ಲ ಬೊಕ್ಕ ಬೊಕ್ಕ ಪ್ರವೀಣ್ ಅವೇನು ಡಿಲೀಟ್ ಮಂತೆ ಬೊರ್ಚಕ್ಕ ನಮ್ಮ ಗ್ರೂಪ್ ನಮ್ಮ ಇಂಚನೆ ಮೆಸೇಜ್ ಮನ್ಪುಗ ಲೈಕ್ ಕೊಡಿ ದಾದೆ ಶೋಭಾ ದಾದೆ ಗೊತ್ತಿಜ್ಜಿ ಎನ್ನ ಫ್ರೆಂಡ್ ಬಾಲ್ಯದ ಬರ್ತ್ಡೇ ನಾನು ಕೊಟ್ಟೆ ಶೋಭಾ ಅಕ್ಕ ನೀವು ಕೊಟ್ರಾ ಎಂತ ಕೊಟ್ಟೆ ಕೇಶವನ ಕುಡಯನ ಆಸ್ಪತ್ರೆಗೆ ಅಮ್ಮ ಶುಕ್ರವಾರ ಆಪರೇಷನ್ ಬೈದೆ ಎಂಕುಲು ಮಿಸ್ ಮಂತಂದಿಜ ಯಾನ್ ಇನ್ನಿಲ್ಲಕ್ಕೆ ಎಂಡೆ ಕೇಶವನ್ ಎಂಕ್ಲಿನ ಬುರ್ದು ಪೋತಿರಂದು ಬಂತೆ ಅಂಕುಲು ಆ್ಯಪಲ್ ನೆನಪು ಮನ್ಪವೆ ಈರು ಮಾತ್ರ ಎಂಕ್ಲೆ ನೆನೆತಿಜಾರ್ ಕವಿದಾದಯ ಲೈಕ್ ನಿಕ್ ಗೊತ್ತುಂದತ ಕವಿದಾದ ಒಂದು ಬರ್ತ್ಡೇ ಪಾರ್ಟಿಗೆ ಯಾನ್ ಫಸ್ಟ್ಗೆ ಲೆಫ್ಟ್ ಆತೆ ಯಾನ್ ಮೆಸೇಜ್ ಎಲ್ಲ ಮಲ್ಪ ಜೊತೆ ಎಂಕ್ ದಾಯ ಗ್ರೂಪ್ ಅಂದ್ 4 ಜನಕ್ಕೆ ದಾಯ ಗ್ರೂಪ್ ಬಂದು ಪ್ರವೀಣ್ ಬಂಡೆ ಎಂಕ್ಲ ಬೇಲ್ ತುಯರ ಆಪುಜಿಂದು ಕೇಶವ ಮೇರ ಆರು ಮನ್ನನ್ನೇ ಬೇಗನೆ ಲೈವ್ ಒರ್ಚಿ ಬಂಡದು ಕ್ಯಾನ್ಸಲ್ ಮಂತೀರು ಮಗ ಯಾನ್ ಒರ್ತಿಕುಲು ದಾದ ನೈಟ್ ಎಂಕ್ಲ ಪುಸ್ತಕ ಬೊರ್ಚಿ ಆಯ್ ಬಂಡೆ ಮೆಸೇಜ್ ಮನ್ಪುನಕುಲು ಸೆಟ್ ಆದ ಮೆಸೇಜ್ ಮನ್ಪುಲೆ ಗ್ರೂಪ್ ಮಾತ ಬೊರ್ಚಿ ಬಂದಿರು ಅವೇರ ಗಲೇಜ್ ಗ್ರೂಪ್ ಮಂತನು ಕೂಡ ವೇಸ್ಟ್ ಪೊಕ್ಕಡೆ ನಮ್ಮ ಗ್ರೂಪ್ ಇಡ್ಲ ಮನ್ಪೊಡ ಇಟ್ಲ ಮನ್ಪೊಡ ತೇ ಐಕ್ ಬೊರ್ಚಿಂದ ಹಾಯ್ ಶೋಭಾ ಇಜ್ಜಕ ಎಂಕ್ ದಾದನ ಬೇಜಾರಂಡು ಐಕ್ ಯಾನ್ ಬತ್ತಜಿ ಇರೇ ದಾದ ಬೇಜಾರಂಡ ಪನೋಲಿ ಅತ್ತ ಎಂಕಲ್ಡ ಎಂಕುಲೊಂಜಿ ಫ್ಯಾಮಿಲಿಯಿಂದ ಬಂದಿವಾಗ ಅಕ್ಕಡ ಅವಡು ಮೆಗ್ದಿಡವಾಡು ಏರ್ಲ ಆವಾಡು ಈರ ಅಂಚೆ ಎಂಕ್ಲೇನು ಅಕ್ಕ ಮೆಗ್ದಿ ಎನ್ನುದಿತ್ತಡ ಏರಲ್ಲ ಪನೋಲಿ ಅತ್ತೆ ಪ್ರಾಬ್ಲಮ್ ದಾದ ಬೇಜಾರಂಡ ಲೈವ್ ಸಾಲ್ವ್ ಮನ್ಪೊಡು ಅಪ್ಪ ಮುಲ್ಪ ಅಲ್ಪನೆ ಡ್ರಾ ಅಲ್ಪನೆ ಬಹುಮಾನ ಅಲ್ಪನೆ ಪನ್ಪಿರತ್ತೆ ಅಂಚ ಗ್ರೂಪ್ ದ ಮ್ಯಾಟರ್ ಅತ್ ಲೈವ್ ದ ಮ್ಯಾಟರ್ ಲೈವ್ ಡತ್ ಎಂಕುಲು ವಾಟ್ಸಪ್ ಗ್ರೂಪ್ ಮಂತಿತ್ತ ಅವ ಹೆಂಗೆ ಕ್ಯಾನ್ಸಲ್ ಮಂದಿರ ಲೈವ್ ಹಾಯ್ ಅವು ನಿಜ ಮಾಮಿ ಅಂದು ಮರ್ಮಯ ಈ ಪೂರ ಎನ್ನ ಸಪೋರ್ಟ್ ಇಲ್ಲ ಅಂದು ಮರ್ಮಯ ಬಕ ದಾದ ಕೇಶವನ್ನೇ ಗೊತ್ತನೆ ಎನ್ನೆಟ್ಟು ಜಾಸ್ತಿ ಜನ ಬರ್ಪುಜೇರಿ ಎಂಕ್ ಬತ್ತಿಜ್ಜಿನ ಮಲ್ಲೆಜ್ಜಿ ಎಂಕ್ ಏತು ಜನ ಬರ್ಪೇರ ಆತೇಟೆ ಖುಷಿ ಯಾನ್ ಪಾತಿರ್ವೆ ಎಂಕ್ ಹೊರಾನೆ ಬತ್ತದ ಯಾನ್ ಮಲ್ಲ ಓಡು ಎಂಕ್ 10 ಜನ ಎಂಕ್ ಬಕ ದಾದೆ ಗೊತ್ತನೆ ಕೇಶವನ್ನ ಎಂಕ್ ಬತ್ತದು ಎಂಕ್ ಮೊಬೈಲ್ ಸೇಲೆ ಪಾತಿರ್ದು ಎಂಕ್ ನೇಲರ ಎಂಕ್ ಆಪುಜಿ ಕೇಶವನ್ನ ಕೆಲವರು ಅಂಚತ್ತು ಅಕಲೆ ಜನ ಬೋರ್ಡಂಡ ಎಂಚಿನ ಬೋಡ್ತನ ಮನ್ಪಿರ ಯಾನ್ ಅಂಚತ್ತು ಕೇಶವ ಯಾನ್ ಎದುರೇ ಪಾತಿರ್ನು ಆಪುಂಡ ಆಯ್ಜಿನ ಆಪು ಜಾತೆ ಇರಿ ಲೈವ್ಡ್ ಬರ್ಪಾರ ಇರೇ ಬೇಜಾರಂಡ ಈರಿ ಎಂಡಕ್ಕೆ ನೋಡು ಎಂಕ್ ಇಂಚ ಪಂಡೇರು ದಾಯ ಪಂಡೇರು ಎಂಕ್ಲವೇನು ಅರ್ಥ ಮಂತ ಪೊಪ್ಪ ಇತ್ತೆ ಮುಲ್ಪ ಕವಿತಾ ಉಲ್ಲಾಲು ಇತ್ತೆ ಮುರಣಿ ಬತ್ತಿನ ಒಂಜನ ಮರ್ಮಯ ಉಲ್ಲೆ
ಬುಡು ಶೋಭ ಅಲ್ಲ ಈತ ಕೋಡೆ ಒಂಜಿ ಎಲ್ಲಿ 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 ಒಂದೊಂದು ವಿಷಯಗ್ ಬರ್ಪುಂಡು ಆಂಡ ಅಲ್ಪನೆ ಈ ಇತ್ತೆರೆ ಎಂಕುಲು ಅಲ್ಪನೆ ಅಲ್ಪನೆ ಕ್ಲಿಯರ್ ಆದ್ ಈ ರವೇನು ಏನು ಮನಸ್ಸುಡ್ದು ಇದು ಎನ್ನ ಲೈವ್ ಬರ್ಪು ಜಂಪರ್ ಮಲ್ಲೆಜ್ಜಿ ಪೋಂಡ ಒಂಜಿ ಲೈಕ್ ಕೇಶವನ್ನ ಪೋಂಡ ಇಂಕ ಒಂಜಿ ಲೈಕ್ ಆಂಡ ಹರಿನೇಟ್ ದಿನಲ ಉಪ್ಪರೆ ಅಂತ ತೂತೆ ಮಧ್ಯಾಹ್ನ ಉಪ್ಪರ್ಕ ನೈಟ್ ಉಪ್ಪ ಕೋಡ್ಲ ನೈಟ್ ಅಂತ ತೂತೆ ಬರ್ತದೆ ಆಂಡ ಮೆಸೇಜ್ ಮನ್ಪರೆ ಪೋತಿಜಿ ಚೆಂದಿಲ್ಲ ಬಕ ಯಾನ್ಕುಲೆ ಅವು ಮಾತ ಈರೆ ತೂತೆ ಆಂಡ ದಾದ ಗೊತ್ತುಂಡೆ ಎಂಕ್ ಒಂಜಿ ಬೇಜಾರು ಎನ್ನೆಟ್ಟು ಬರ್ತದೆ ಬೊಕ್ಕ ಅವಳು ತಿರ್ಗುನ ಅವು ಮಸ್ತ್ ಎಂಕ್ ಎಂಕ್ ಬೇಜಾರು ಆಪಿನ್ ಗೊತ್ತಾಂಡೆ ಶೋಭ ಉಂಡನಗೆ ಐಕ್ ಬಕ್ಕ ಯಾನ್ ಪಂತೆ ಏರ್ ಬರಂದಿನಕ ಸುದ್ದಿ ದೆಪ್ಪೊಚ್ಚಿ ಇಪ್ಪಾಡು ಉಂಡು ಯಾನ್ ಪ್ರವೀಣ್‌ಡ ಪಂಡೆ ಬುಡ್ಚಿ ಬಿಡು ಇದಾಗಿ ಇಂಚ ಟೆನ್ಷನ್ ಮನ್ಪು ಅಂದು ಅಕ್ಕ ರೀತಿಕ್ಕೆಲ್ಲ ಸುದ್ದಿ ಬುಡ್ಚಿ ಇನ್ನ ಲೈವ್ಗ್ಲ ಪೋವಾಡು ಏನಿಗ್ಲ ದಾಯಿಗೆ ಪೊಕ್ಕಡೆ ಅಂದು ಎಂಕ್ ಪೋವಾಡು ಎಂಕ್ ಬೇಜಾರು ಇಜ್ಜಿ ಇಜ್ಜಿ ಕವಿತಾ ಕವಿತಾ ಅಕ್ಕ ಮನಸ್ಸು ಮಲ್ತಾರ ಕವಿತಾ ಅಕ್ಕ ಮನಸ್ಸು ಮಲ್ತಾರ ಇಜ್ಜತೆ ಇಜ್ಜಿಗೆ ವನಸ್ಸು ಮಲ್ಪೋಡು ಮಲ್ತಿಲಕ್ಕ ಅಮ್ಮ ಮಗನ ವನಸ ಈ ಪಾತೆರ್ಲಕ್ಕನೆ ವನಸ್ಸು ಮಲ್ತ ಇಂಗ್ಲೇನ್ ಬುಡ್ದು ಬಡಾಪುನ ಬಂಡಾರು ಇತ ಯಾಲ ವನಸ್ಸು ಮಂದಿಜಿ ಯಾಲ ಉಂಡು ಅಮ್ಮನ ಉಂಡುದಾಂಡು ಮಾತ್ರ ಯಾನಿನಿ ವನಿತಾ ಅಕ್ಕಡ ಕೇಂಡೆ ಬೊಕ್ಕಲ ಎಂಕ್ ಆಯ್ಜಿ ಐಕ್ ಇತ್ತೆ ಲೈವ್ಗೆ ಬರ್ತೀನಿ ಮುರಣಿ ಶೋಭಕ್ಕ ಬೇತೆ ಲೈವಿಡು ತಿಕ್ಕದಲ್ಲಿ ಪಾತೇರಿಯರು ಆರೆಂಡ ಪಂಡಿಜೇರು ಮಾತ ಶೋಭ ಎಂಡ ಪಂಡಿಜಾರು ಆ ರೈಟ್ ಇತ್ತೇರು ನೆಟ್ ಇತ್ತೇರು ಆ ಎಂಕುಲು ಆ ಶೋಭ ಯಾನ್ ಕೇಂಡ ಪನ್ಪಾರು ಇರೆಗ್ ದಾನಿ ಅಕ್ಕ ದೇ ಪೋಯಿನಕು ಲೈವ್ ಪೋಪೇರು ಅಕ್ಕುಲು ಪಾಡೆ ಪೇರು ಇರೇ ಬುಡ್ಚಿ ಬತ್ತೆಡ ಬರ್ಪೇರು ಪಾತಿರ್ಲಿ ಆತೆ ನಮಕ್ ಏರು ಓ ಲೈಫ್ ನಮಕ್ ದಾನ ಎಂಕ್ ತಿಕ್ಕುನದಲ್ಲ ಇಜ್ಜತೆ ಮರಿತನ ಗುರ್ತಂಡ ಇರೆಗ್ ವನಿತನ ಗುರ್ತಂಡ ಬಕಾರ್ ಪಂಡೇರು ಇನಿ ಯಾನು ಇನಿ ವನಿತಕ್ಕಡ ಕೇಂಡೆ ಬೊಕ್ಕಲ ಇಂಕ ಆಯ್ಜಿ ಅಮ್ಮದಾದನ ಯಾನು ಪೂಪುಜ ಒಂತೆ ಒಂಜಿ ಅಕ್ಕನ ಲೈವ್ ಇಜ್ಜಿನ ಇಂದ್ರಮ್ಮನ ಲೈವ್ಡು ಅಪೂರ್ಪಗು ಪೋಪಿ ಮಾತಾ ಲೈವ್ಡು ನೇಲೊಂದು ಇಪ್ಪುಜಿ ಐಡು ಇಪ್ಪುನ ಬುದ್ಧಿಲ ಇಜ್ಜಿ ಅಂದು ಮಾಮಿ ಇರು ಬಲೆ ನಮಕ್ ಸುರುಕು ರಡ್ಡು ಇವನು ಯಾಂಬಕ್ಕೊನ್ಪೆ ಅಂದು ಏರು ಏರ್ನ ಲೈವ್ಡು ಇತ್ತನಲ್ಲ ದಾನೆ ಇರ್ನ ಲೈವ್ಗೆ ಬತ್ತಿನಕಲ್ಲ ಇರು ಪಾತಿರ್ಲಿ ಯಾವ ಆತೆ ಕರೆಕ್ಟ್ ಯಾನು ಇನಿ ಲೈವ್ಡು ಅವು ಅಶ್ವಿನಿನ ಲೈವ್ಡು ಅಂದ ಆಯ್ತು ಬತ್ತಿತ್ತೇರಾರು ಎಂಗ್ಲೆ ಕೋಡಕ್ ಓಲು ಎಂಗ್ಲು ಇರೇನು ಬೇಚಾರ ಮನ್ಪರೆ ಪಾತಿರ್ದ ಎಂಗ್ಲು ಕೇಂದಿನೇ ಇಜ್ಜಿ ಎಲ್ಲ ಬುಕ್ಕ ಬೇತೇನೆ ಪುಲ್ ಪುಕ್ಕಡಿರಿಗಿದೆ ಯಾನ್ ಉಂಡತ್ತೆ ಕೇಶವನ ಏನು ಸುದ್ದಿ ಬಚ್ಚಿ ಎಂಕುಲಿತ್ತೆ ಖುಷಿ ಪಾತ ಇರ್ತೆ ಇನ್ನೊಂದು ಪ್ರವೀಣ್ ಒಂಜಿ ಮಿಸ್ ದಯ ಪಂಡ ಆಯ್ ಒಂತೆ ಪ್ರಾಬ್ಲಮ್ ಇಲ್ಲೇ ಬಿದ್ದಾಯಿಡು ಪಾಪ ಅವಂಜಿ ಕೋಟದ ನೆಕ್ ಪೋರ್ದು ಆಯ್ ಒಂಜಿ ಅಲ್ಪ ತಿಕ್ಕು ಬುರ್ಲಕ್ಕ ಆತದು ಲೈಕ್ ರಜೆ ಎಲ್ಲ ಬರ್ಪೆ ಬಂತೆ ಹಾಸ್ಪಿಟಲ್ ಅಚ್ಚು ಆಯೆಲ್ಲ ಎಂಕ್ ಹಾಸ್ಪಿಟಲ್ ಬರ್ಪಿನಿ ಐಕೆಗೆ ಇಂಚಿನ ರಜೆ ಬಂದಿನಿಗೆ ಎಲ್ಲ ಬರ್ರೆಗೋಸ್ಕರ ಬೆಲೆ ಮ್ಯಾಮಿ ಮಟನ್ ಕರಿ ಹೋದೇವರ ನನ್ನ ಫೇವ್ರೇಟ್ ಮಾರ್ರೆ ಇಂಕ ಮಟನ್ ಇಷ್ಟ ತಿಂದನ ನಿಕ್ಕದನ ಜೋರು ಬಂಜುವೇನೆ ತಿನ್ನವ ಆಯ್ತ ನಲ್ಲಿ ಮುಲ್ಲ ಎಲ್ಲಿ ಬರೋಡತ ಎಂಚ ತಿನ್ಪನ ಎನ್ನಂಬುಡ್ದು ಅರೆ ನೀನು ಉಣರ್ಚಿ ಉಪ್ಪಡ್ಡುನು ಎಂಕ್ ಒನರೆ ಮನಸ್ಸಿಜ್ಜಿ
ಎಗ್ ಗಜಿ ಉನರ್ಚಿ ಉಪ್ಪಟ್ಟುನು ಉಪ್ಪಟ್ಟು ಹಾಕಿ ಊಟ ಮಾಡ. ಏನಿಜ್ಜಿ ಅದೇ ಹೆಂಗೆ ಸಾಂಬಾರಿಯ ಬಕದಾದೆ ಗೊತ್ತುಂಡೆ ಫಸ್ಟ್ ನ ವಿಷಯ ಇವಡು ಮುಡ್ಚಿ ಒಕ್ಕಡೆ ದಾಯೆ ತೆರಿಗಿಲ ಗೊತ್ತು ಮಲ್ಪನು ನಮ್ಮ ಇಲ್ಲದ ವಿಷಯನ ಓಕೆ ಓಕೆ ಅಂದಂದು ಶೆಪಾತ್ರೆ ಅಕ್ಕ ಯಾನು ಏಪಲ ಐಡು ಕುಲ್ದು ತೂಪೂಜಿ ದಾಯ ಪಂಡ ಇಂಕು ನಿಕುಲು ಪಾತೆರ್ನ ಪೂರ ಬೊಕ್ಕ ತಿಕ್ಕುಂಡು ಪಂಡ ಎಂಕ್ ನಿಕುಲು ಪಾತೆರ್ನ ಪೂರ ಬೊಕ್ಕ ತಿಕ್ಕುಂಡು ಅವೆಂಚ ಕಿಶೋರು ಹಾಸ್ಪಿಟಲ್ ದೇ ಇಲ್ಲರ ಇಜ್ಜಿ ಇಜ್ಜಿ ನೀನು ಕಾಂಡೆ ಬತ್ತಿನ ಹಾಸ್ಪಿಟಲ್ಗೆ ನೀ ಬತ್ತಿನ ಹಾಸ್ಪಿಟಲ್ ಮುರಣಿಲ್ಲ ಪೋತೆ ಕುಡೇನಿ ಬತ್ತೀನಿ ಬಲೆ ಶೋಭಕ್ಕ ಮಟನ್ ಕರಿ ಇಟ್ಟು ತಿನ್ಕ ಲೈಕ್ ಕೊಡಿ ಈ ಕಿಶೋರ್ ಲೈಕ್ ಕೊರ್ಲ ಮಾರೆ ನೀ ಕೇಶವಣ್ಣ ದಾಲಲ ಒಂದು ಲೈಕ್ ಕೊರ್ಲೆ ಮಾರೆ ಅವನು ಮಿಸ್ ಮನ್ಪೊಡ್ಚಿ ಎಂಚಿನ ಎತ್ತಿನಲ್ಲ ಒಪ್ಪಂಡ ಪಾತೆ ಇದಾಗ ಎಂಚ ತಿಕ್ಕುನಿಯೇ ಅವಕ್ಕ ತಿಕ್ಕುನ್ ಬಂಡಾರ ಎಂಚಿನ ಇದನ್ನು ಕೇನೊಂದಿಪ್ಪ ಕೇಶವನ್ನೇ ಬರ್ಪುಜೇರು ಒಂದು ಎಂಗ್ಲೇ ಬುರ್ದು ಪೋತೇರು ಅರೆ ಎಂಕಲ್ ಇಷ್ಟ ಹೆಜ್ಜೆ ಅಂಚೆ ಇಂಚ ಅವು ಪಾತೇರು ಅವು ಬುಡ್ತಿನ ಪಲ್ಲೆ ಅವು ಯಾನ್ ಪನ್ಪೆ ಇತ್ತೆ ಕೇಶವನ್ ಎಂಕಲ್ಲ ಬರ್ಪುಜೇರು ಮಾರ್ರೆ ಆ ರೈಟೇ ಪೋಪುನು ಹೆಂಗೆ ಗೊತ್ತುನು ಅವು ಯಾನ್ ಪಂತೆ ಬಕ್ಕ ಎನ್ನಲ್ಲ ಇವ್ರು ಬತ್ತಿನ ವಿಷಯ ಪಾತಿರ್ಜೇರು ಕಿಶೋರ್ ಲೈಕ್ ಬೈಜಿ ನೀ ಲೈಕ್ ಮಸ್ತ್ ಕಮ್ಮಿಂಡು ಅಡಿಪೇರ ಎತ್ತ ಬರ್ತದ ಅಡಿಪೇರ ಬರ್ಪೇರ ഞാൻ ഏറ് ലൈവ് പോപ്പി ಇನ್ನ ಬಕ್ಕ ಅಶ್ವಿನಿ ಲೈವ್ಗೆ ರಡ್ಡು ಲೈವ್ಗೆ ಪೋಪಿನಿ ಯಾನ್ ಅಂದ ಯಾನ್ ಫೋನ್ ದಿತ್ತಯ್ಯ ದುಮ್ಮಿ ಯಾನ್ ಫೋನ್ ದಿತ್ತ ಯಾನ್ ನಿತ್ತ ಬಕ್ಕ ಯಾನ್ ಪೋಪುಜಿ ತೂಕ ಲೈವ್ಗೆ ಪೋವಂದ ಏತು ಜನ ಇಲ್ಲ ಆತೆ ಜನ ಇಂಕಿ ಯಾವು ಆತೆ ಜನ ಟೈಮ್ ಮಿತ್ತ ಬಾರೆಲ್ಲ ಯಾವು ಗೊತ್ತಾನ ಆತೆ ಮಮ್ಮಿ ಮಕ್ಕ ವಿಶೇಷ ಪೂರ ಪನ್ನಡು ನಿಕಾಲನೆ ಮತ್ತೆ ಸಮಾಚಾರ ಅವು ಇನ್ನೂ ಇಷ್ಟ ಇರ್ನಲ್ಲ ಪೋರಿ ಆಂಡ ಮುಲ್ಪ ಅವನಿನ್ನು ಮುಲ್ಪ ಬಿಡುದು ಆತೆ ಅಲ್ಲನ್ನು ಕರೆಕ್ಟ್ಯಾ ದಾದ ಪನ್ಪರಕ್ಕ ಕರೆಕ್ಟ್ ಶೋಭಾ ನಿಜ ಅವು ಆರು ಆಯ್ಪಿಲ್ಲ ಊರೆಲ್ಲ ಇವ್ರು ಮಲ್ಪುಂಡು ಅಂದ ಅಲಬತ್ತಿನ ಎಂಕಲ್ಲ ಅಜ್ಜಿ ಕತೆ ಮಾತ ಬಿಡ್ಲೆ ಅಜ್ಜಿ ಕತೆ ತಟ್ಟೆ ಪೋಯ್ ಅಜ್ಜಿ ಒಂದು ಲೈಕ್ ಕೊರ್ಲೆ ಏನೊಂಚೂರು ವೀಡಿಯೋ ಐಡು ಮನ್ಪೆ ಒಂಚೂರು ಡಾಕ್ಟರ್ ಬತ್ತೇರು 5 ನಿಮಿಷ ಯಾನು ಇಂದ್ರಮ್ಮ ಏರ್ಪಾಡು ಎಲ್ಲ ಲೈವ್ಗೆ ಬರ್ಪುಜಿ ಇಲ್ಲ ಬುಕ್ಕ ಇನ್ನ ಕೇರಳದ ಫ್ರೆಂಡ್ ಉಳ್ಳೇರು ಬುಜ್ಜಿ ಜನತ ಲೈವ್ಗೆ ಮಾತ್ರ ಪೋಪು ಅಂದ ಕೊರಿಯ ಮಗ ವೀರು ಕೊರೋಡೈತೆ ಮಗ ಎಂಕಲ್ನ ಬತ್ತಿನಕ್ಕಲು ಕೆಲವು 2 ಜನ ಕೊರ್ಜೆರತ್ತೆ ಏರಡ ಪನ್ಪಿನಿ ಯಾನು ಎರಡ ಪಂಡದ ಯಾನು ಬುಲಿಪೋಡು ಕೇಶವನ್ನೇ ಬತ್ತೆ
ಲೈಕ್ ಕೊರ್ಜೇರಿ ಇಂಕ್ ಅದಕ್ಕೆ ಏನಾರ ಬರ್ತೀನಿ ನಾನು. ಲೈವ್ಗೆ ಪೋಪಿನ ಇನ್ನ ಇಷ್ಟ ಅಂದು ಯಾಂಕ್ ಎನ್ನ ಹಣೆಯ ವನಿತ ಉಂಡನ ಮಗ ನೀರ್ದಾನ ಲೇಟ್ ಅಜ್ಜಿ ಬನ್ನಗ ಇರು ಲೇಟ್ ಇದ್ದಾನೆ ಕಣ್ಣನಿ ಬುರ್ಜಿಯರ ಅಲ್ಲಿ ಮರ್ದು ಬಾಡ ಮತ್ತೀರಿ ಮಾತ್ರ. ಹ್ಞೂ ವನಿತಾ ಉಂಡನ ಮಗಗೆ ದಂಡಪಿಂಡ ಅಜ್ಜಿಗೆ ಶೋಭನ ನೀಲಿ ಪೋತುಡು ಶೋಭ ನೀಲಿ ಬರ್ಚಿಗೆ ನಿಗಲ್ನ ಬೊಕ್ಕ ಎನ್ನ ಫ್ರೆಂಡ್ ಲೈವ್ಗು ಹತ್ರ ಪೋಪುನ ಅಂಡ ಪಂಡಮ ಅಂದು ಸರಿ ಎನ್ನಲ ಬೊಕ್ಕ ಫ್ರೆಂಡ್ ಅಲ್ಲತಾ ಅವೇ ಬನ್ನದ ಇಡ ನೀಲಿ ಉಂಡತ ಯಾವ ಅವು ಎನ್ನ ಕೇರಳದ ಬುಜ್ಜಿ ಕೇರಳದ ಬುರ್ಜಿಯ ಮೊನ್ನೆ ತೋಜಾವೆ ಉಂತುಲಜ್ಜಿ ಡಾಕ್ಟರ್ ಬರ್ಪೇರು ನಾನು ಡಾಕ್ಟರ್ ಬಂದ ಬೋನಸ್ ಬರ್ಪೇರ ಜನ ರಡ್ಡು ಉಂಡುದು ರಪ್ಪಕ್ಕ ಬಕ್ಕ ಕುಲು ಮೊನ್ನೆ ತೋರಿಸ್ಪಾವೆ ಅವೇ ಬಕ್ಕ ಎನ್ನ ಅಮ್ಮನೆಲ್ಲ ಮೊನ್ನೆ ತೋರಿಸ್ಪೆ ಅಮ್ಮನ ತುದಿಯರು ಅಜ್ಜಿ ಒನಸು ಬಲ್ತಾರ ದಾದೇಕ ಮೊನೆ ದಾನೆ ಮೊನೆಜ್ಜಿ ಮೊನೆ ಒಂಚೂರು ಉಂಟು ತೋರಿಸ್ಪಾವೆ ಪರ ಇನ್ನ ನೋಟಿಫಿಕೇಶನ್ ಬೂರು ಬರ್ಪುಂಡು ಲಿಂಕ್ ದಯ ಬೇಕು ಲೈಕ್ ಕೊರ್ಪು ಜರ ದಯ ಬಲ್ಲಿ ಓಕೆ ಬಾಯ್ ಅಕ್ಕನಕ್ಲಿ ದಾನೆ ಬೇಗ ಬಲ್ಪು ನೀರು ಅಜ್ಜಿ ಅಜ್ಜಿ ಸಾಲ ಸಾಲ ಮಾಡಿದ್ದಾರೆ ಯಾರ ಹತ್ರ ನಿನ್ನ ನಿನ್ನ ಅಮ್ಮ ಎನ್ನ ಸಂಗಡಿ ಮಗ ಅಮ್ಮ ಸಂಗಡಿ ದಾದಿಲ್ಬಿಯ ಇರನ ಅಮ್ಮ ಅಜ್ಜಿಗೆ ಅದೇ ಕಜಿಪ್ಪು ಕಾಲಿಫ್ಲವರ್ಗೆ ಮೂತಲೆ ಎಕ್ಕಡ ನಿಮಿಷ ಅಜ್ಜಿನ ಕೇಳಿತ್ತೇರು ಅಜ್ಜಿ ಬತ್ತಿ ಬಕ್ಕ ಏರ್ಲಜ್ಜಿಯರು ಶೋಭಾ ಈಯತಕ್ಕೆ ಅಜ್ಜಿ ಬರಡು ಅಜ್ಜಿ ಬತ್ತಿನತ ಕವಿತಾ ಪೋಯನ ಮಗ
ಎತ್ತದಕ್ಕೆರೆ ಒಂದು ಉಂತುಲೆ ಯಾನೊಂಜಿ ಬಟ್ಟಲು ತೆಗೆದು ಬರ್ಪೇವೆ ಅಂಚೆ ಪೋರ್ಚಿ ಬಟ್ಟಲು ತೆಗೆದು ಬರ್ಪೆ ಪೋರ್ಚಿ ಅಲ್ಲ ಇತ್ತ ಬಟ್ಟಲು ತೆಗೆದು ಬರ್ಪೆ ಒಂದು ನಿಮಿಷ. ಏರ್ಲಿಜ್ಜಿ ನಾರ್ಲ ಪೋಪಿರ್ಗೆ ಅಜ್ಜಿ ಉಂದಿಲೆ ಅಜ್ಜಿ ಒಂದು ನಿಮಿಷ ಮತ್ತೆ ಅಲ್ಲಯ್ಯ ನಾಳೆ ಜನಪ್ಪನು ಪೋಯ್ನ ಡಾಕ್ಟರ್ ಬರ್ತೇರು ಅಮ್ಮ ಎನ್ನ ಯಾನು ಉಣ್ಣಿನಿ ಬಂಡ ಬೊಕ ಡಾಕ್ಟರ್ ಸುತ್ತ ಉಂತುಂಡ ಬೊಕ ಲೈಟ್ ತೆಕ್ಕವೇರು ಎಂಕ್ ಬೊಕ ದಾನ ಮಂಪಲ ಕಜ್ಜಿ ಐಕು ಏನು ಜನ ಮಾತ ಪೋಪುನಿಂದ ಲೆಕ್ಕಯ್ಯ ಎನ್ನ ತೂಲೈನಿ ಯಾನ ಐಕೆ ಬರ್ಪುಜಿ ಈ ಉಲ್ಲನ ಮಾತ ಪೋಯಿ 4 ಜನ ತೋಚ್ಪವನುಂಡ್ಯಾ ಲೈಟ್ ಏರ್ಲ ಬಾರ್ ಎನ್ನದು ಎಂಕ್ ದಾಯಿಗೆ ಇಂಚ ಬರ್ಪೇರು ಎಂದು ಗೊತ್ತುಜಿ ಎಂಕ್ ಬಾಕಿದ ಕಾಲಟ್ಟು ಎಂಚ ಪೋಪೇರು ಗೊತ್ತುಂಡ ಲೈವ್ಡು ಒಂಜಿ 10-40 ಜನ ಮುಟ್ಟ ಒಪ್ಪೇರಿಯಾ ಅಂಡ್ ಯಾನ್ ದಾದ ಗೊತ್ತುಂಡ ನೆಟ್ಟ ಕಲಕನೆ ಸ್ಟೋರಿ ಪಾತೇರ್ನ ತಾಯ್ಕ್ ಯಾನುಂಡೆ ಮುಲ್ತ ಸಾಂಬಾರ್ ಇತ್ತನು ಯಾನ್ ರಡ್ಡೆ ಉಂಡಿನ ಜಾಸ್ತಿ ಉಂಡುಜಿ ಈತೆ ಒಂತೆ ಅಮ್ಮ ಕೊರಿಯ ಆಯ್ತು ಒಂತೆ ಒರಿನ ಯಾನುಂಡೆ ಬೈಯಾಗ ಚಾಪಾರಿ ಐತೆ ಅಂಚ ನೆತ್ತ ಜನಕ್ಕೆ ಮುಡದ ಮತ್ತು ಪಾರದ ಮಿಕ್ಸ್ ಸಾಂಬಾರು ಇತ್ತೇನೆ ಯಾರು ಹೋಗಿದೆ ಮಲ್ತದು ಉಂಡುದು ಮಾತಾಡು ನಾನು ಲೈಟ್ ತೆಕ್ಕಂಡಲ್ಲ ಬೇಜಾರು ಲೈಟ್ ಪೂರಕ್ಕ ನಾನು ಹೊರ್ಮ ಗಂಟೆ ಅನ್ನಾಗ ದಾದ ಉಲ್ಲೆ ವಾನ್ಸದು ಶೋಭಾ ಒನಸ್ ಮಂತಂದುಲ್ಲನಾ ನಿನ್ನ ಅಜ್ಜಿನ ಬುಡ್ದ ಅಜ್ಜಿನ ಬುಡ್ದು ಒನಸ
ಎಂಕ್ ಶೀತನೇ ಕಮ್ಮಿ ಆತಜಿ. ಕವಿತಾ ಪೋಯನ ಮಗ ಕವಿತೆ ಪೋಯಲು ಒನಸುಗು ಶೋಭಕ್ಕ ಒಂಜಿ ಪಾತೆರ ಲೆಪ್ಪುಜರ್ ಹಾಂ ಶೋಭಕ್ಕ ಒಂಜಿ ಪಾತೆರ ಲೆಪ್ಪುಜರ್ ಒನಸು ಓ ಇರೇ ಒನಸುನು ಲೆತ್ತುಜರಿಗೆ ಶೋಭಗ್ ಬೈ ಅಲಗ ಶೋಭಾ ನಿಕ್ ಬೈಗೆ ಪೆತ್ತೊಂಡ ಅಲ್ಲ ಗರ್ವಡ್ ತೂಪಿನಿ ಶೋಭಾ ಬೈ ವನಿತಾ ಬತ್ತ ಅಲ್ಲೇ ಅಜ್ಜಿ ವನಿತಾ ಬತ್ತ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅಲ್ಲೇ ವನಿತಾ ಶೋಭಾಗ ನೆರ್ಪಿನಿ ಶೋಭಾ ಬೈಗೆ ಇರ್ನ ಸಚಿನ್ ಅಲ್ಲಿ ಸಚಿನ್ ಅಲ್ಲಿ ಮೇ ಗೊತ್ತಿದ್ದೆ ಹಿಂಗೆ ಕಾಲ್ ಮಾಡ್ಬೋದು ಮಾದಿಂಗೆ ಉಪ್ಪಡೇಟೆ ಪಜ್ಜು ಏ ಪಜ್ಜು ಗುಜ್ಜು ಗುಮ್ಮಟ್ಟೆ ಅಯ್ಯ ಗೊತ್ತಿಜ್ಜವೆ ನಿಕ್ಕೆ ಲೈವ್ ಉಡುಪುನ ಓಡಿ ತೂವೊಂದುಲ್ಲೆ ಕವಿತಲ ವನಿತಲ ಎರಡು ಕಣ್ಣು ಇತ್ತಿಲಕ ದುಂಬು ಮೊಲ್ಲ ಶೋಭಲ ಕವಿತಲ ಕಣ್ಣು ಇತ್ತಿಲಕ ಒಂಜಿ ಕಣ್ಣು ತಾಲುಂಡು ಐಟ್ ಒಂಜಿ ಕಣ್ಣು ತಾಲುಂಡು ಒಂಜಿ ಕಣ್ಣಿಜ್ಜಿ ಓಡೆ ಬುಡುವ ನೇ ಮೆಂದ್ರ ಬೇರಣ್ಣ ಕೂಡ ಬ್ಯಾರೇಜ ಅಮ್ಮ ಅಡ್ಡ ಕಟ್ಟಿ ಶೋಭಾಗ ಬೈಗೆ ಶೋಭಾಗ ಬೈ ಶೋಭಾಗ ಇದು ಶೋಭಾ ಇಜ್ಜನ ತುಲಾನಿಕ್ಕ ಅಜ್ಜಿ ನೆರ್ಪಿನಿ ಶೋಭಾ ಬೈಗೆ ಪಾಪ ಲೆಪ್ಪುನು ಶೋಭನೆ ಇರೇನು ಅಜ್ಜಿ ಬಲೆ ಬಲೆ ಬಂತಿ ಶೋಭಾಗ ಅಜ್ಜಿ ಬೈಗೆ ಹಾಂ ಐಂಟಿ ತಿರ್ತಲು ಬೋಲಿಮಾ ತಿರ್ತಲು ಬೋಲಿ ಜಾರೊಂದು ಅಜ್ಜಿಗೆ ನೀನು ಸೂಟೆ ಅಜ್ಜಿಗೆ ನೀ ಸೂಟೆ ಏನು ತುಂಡ ಪೂಜ ಅಜ್ಜಿಗೆ ಅವು ಪೊಕ್ಕೆ ಬನ್ಪಿ ಅದು ಪೊಕ್ಕಡೆ ಬನ್ಪಿ ಅಜ್ಜಿಲ ಚೇಂಜ್ ಆಪುಡ ಅಂದು ಹರೀಶಾಯ್ ಇಂದು ಇರೇಗ ಹರೀಶನ ಗುರ್ತುಂಡ ಅಜ್ಜಿ ಈ ಹರೀಶೇರ್ ಬಂದು ಗುರ್ತುಂಡ ಹರೀಶೇರ್ ಗೊತ್ತುಂಡ ಚೇಂಜ್ ಆಯ್ತು ಮಗ ನಿಂಡ ಮೋಕೆ ಜಾಸ್ತಿ ಪಾಪ ಅಜ್ಜಿಗೂ ಶೋಭ ಪಂಡ ನಿಂಗನ ಜಪ್ಪುಜಿ ದೊಂಡೇಡಿ ಅತ್ತೆ ಅಜ್ಜಿನ ಡಬಲ್ ಗೇಮ್ಗೆ ಇನ್ನು ಸಚಿನ್ ಒಲೆ ಲವರ್ ಇರೇನು ಬುಡ್ದು ಪೋಯ್ನಾ ಇರೇನು ಸಚಿನ್ ಬುಡ್ದು ಪೋಯ್ನಾ ಅಜ್ಜಿ ಎನ್ನ ವೀಡಿಯೋ ತೂಪುಜಾರೇರು ಒಂಜಿ ಕಮೆಂಟ್ ಪಾಡ್ರೆ ಅಪ್ಪುಜ ಪೊಕ್ಕಡೆ ಬನ್ಪಿನಿ ಅಂಚಪ್ಪ ನೋಡ್ಚಿ ಎಂಚಪ್ಪ ನೋಡ್ಚಿಯಾ ಏರ್ ಮಗ ಹರೀಶೆ
ಉಸ್ಮಾನ ಕಣ್ಣನಿಯ ಅಲ್ಲ ಅವನುಳ್ಳಿ ಹರೀಶ ಕುಸುಮನ ಕಣ್ಣನಿ ಅಜ್ಜಿರು ಕುಸುಮನ ಕಣ್ಣನಿ ಹರೀಶ ಸಚ್ಚುಂಡತ ಅಜ್ಜಿಲ್ಲೇ పోತೀನಿ ಪಾರ್ಕ್ ಪುರ ಆಯ್ತು ಅರಿಜಿ ಅಜ್ಜಿ ಪಾಪ ತಗೆ ಅಂದ ಕುಸುಮನ ಕಣ್ಣನಿ ಅಂದಾರಿ ಈ ಕುಸುಮನ ಕಣ್ಣನಿಯ ಬೊಕ್ಕ ಮನ್ಪ ಮರ್ಮಯ ಅಂದು ಇಬೇಯಾನತ್ತು ಬಕೀರು ಆಯ್ಕೆ ಮದುವೆ ಆಯ್ತು ಜಜ್ಜಿ ಹರೀಶಾಗ ಮದುವೆ ಆಯ್ತು ಜಿಗೆ ನನ್ನಲ್ಲ ಒಲ್ಲ ಪೊನ್ನುಂಡ ಆಗ ಊರ್ದ ಪೊಣ್ಣು ಬೋಡಿಗೆ ಇತ್ತಾಲು ಸೂಟೆ ಬರೋಡು ಮಗ ಇಡಿ ಏರು ಅಚ್ಚು ಕವಿತಾ ಬರೋಡಿತ್ತು ಸೂಟೆ ಕವಿತಾ ಶೋಭಾ ಪಾಪತೆ ಕವಿತಾ ಮಗ ಕವಿತಾ ಬರೋಡಿತ್ತೆ ಅಜ್ಜಿನಿತ ಮಿತ್ತಿದಿತ್ತು ಮನ್ಪಾಲ್ ವನಿತಲ ಶೋಭಲ ಬಂಗಾರ ಶೋಭಾ ಕೂಲಿ ಬೆನೆಗೆ ಅಲ್ಲ ಇತ್ತೆ ವನಿತಲ ಬಂಗಾರಿಗೆ ಶೋಭಲ ಬಂಗಾರಿಗೆ ಅಜ್ಜಿ ಪೊನ್ನು ಉಂಡ ಅಜ್ಜಿ ಪೊನ್ನುಂಡಗೆ ಹೇಗೆ ಅಜ್ಜಿನ ಪೊಟ್ಟು ಡ್ರಾಮಾ ಅಜ್ಜಿ ಹರೀಶ ಕೊಂಚ ಪೊನ್ನು ನಾಡ್ಲಿ ಮದುವೆ ಅಪ್ಪಗೆ ಒಂಜಿತ್ತಿನ ಪಲ್ಲೆ ಮಾರೆ ಪಾಪ ಒಂಜಿ ಆವಡೆ ಓ ದೇವೇರು ಅತ್ಯ ಇತ್ತೆ ಬತ್ತಿನ ಅಜ್ಜಿ ಕಣ್ಣು ಅಜ್ಜಿನ ಕಣ್ಣು ರಡ್ಡು ಬಂಗಾರದ ರಡ್ಡು ಜೋಕುಲುಲ್ಲ ಅಜ್ಜಿಗೆ ಶೋಭಾ ಕಣ್ಣನಿಡ ಬನ್ನು ಮಗ ಕೂಲಿದೇರ್ ದರ್ಪೇರು ಬೊಕ್ಕ ಬೇನೆ ಪೂಜಿ ಮುಸುರು ದಿನ ಕೂಲಿ ಹೋಗ್ಬಿಡು ಓ ದೇವೇರತ್ತು ಈ ಒಟ್ಟು ಬರೀತಿದ್ದಲ್ಲ ದೇವೇರು ಅಂತ ಬರೀತೀನಿ ಓ ದೇವೇರಿಗೆ ಬಗ್ಗೆ ಇಜ್ಜಿರ ಅಜ್ಜಿನ ಪುಲ್ಲಿಂಡು ಓ ಹರೀಶ ಕಣ್ಣನೆ ಡಾಕ್ಟರ್ ಹತ್ತಿಯೇ ಅಜ್ಜಿ ಶೋಭನ ಕಣ್ಣನಿ ಡಾಕ್ಟರ್ ಹತ್ತು ಗೊತ್ತಲ್ಲೇ ಶೋಭನ ಕಣ್ಣನಿ ಫೋಟೋಗ್ರಾಫಿ ಕೂಲಿ ಎಂಚದೆಪ್ಪುನು ವನಿತ ಎಂಚಲ್ಲ ಮಗ ವನಿತ ಎಂಚಲ್ಲ నాకు లంచన్ లేదు ಒಂದ ಟೆನ್ಷನ್ ಅಂಡ್ ಅಜ್ಜಿ ದೈಗ್ಯಾ ಯಾನ್ ಇನ್ಸ್ಟಾಗ್ರಾಮ್ ಉಳ್ಳೆ ಮಗ ಏನು ಇನ್ಸ್ಟಾಗ್ರಾಮ್ ಯಾನುಲ್ಲ ಇನ್ಸ್ಟಾಗ್ರಾಮ್ ಬಲೆ ಅಲ್ಪ ಪಾತಿ ನಮ್ಮ 2 ಜನ ಬರ್ಪಾರ ಅಜ್ಜಿ ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ರೈಟ್ ಬಲೆ ಬರ್ಪಾರ ದಾದಾಂಡು ವನಿತಾ ಅಜ್ಜಿ ಎನ್ನ ಇಜ್ಜಿ ಇಷ್ಟ ಇರು ಸಾರು ಟೆನ್ಷನ್ ದಾಲ ಪಾಡುರ್ಚಿ ಅಕ್ಕ ಕೂಲಾದುಪ್ಲೆ ಅತ್ತ ಈ ಅಜ್ಜಿನ ಟೆನ್ಷನ್ ಉಂಡತ ಈ ಅಜ್ಜಿಗೂ ಇನ್ನೇ ಎಲ್ಲೆಂದುಂಡು ಅಜ್ಜಿ
ಐಟ್ಲ ಕೂಡ ಇನ್ಸ್ಟಾಗ್ರಾಮು ಫೇಸ್ಬುಕ್ಕು ದಾಯಿಗೊಂದು ಪೂರ ಬೋಡಾ ಬೊಕನಿಕ್ ಇನ್ಸ್ಟಾಗ್ರಾಮ್ ರಿಕ್ವೆಸ್ಟ್ ಕೊರ್ಪೆ ಮಗ ಎನ್ನ ಇನ್ಸ್ಟಾಗ್ರಾಮ್ ಒಂದು ಗೊತ್ತುಂಡೆ ಈಗ ಅಜ್ಜಿ ಎನ್ನ ಇನ್ಸ್ಟಾ ಇಜ್ಜಿ ಅದು ಎನ್ನ ಇನ್ಸ್ಟಾಗ್ರಾಮ್ ಒಂದು ಗೊತ್ತುಂಡ ಅಜ್ಜಿ ಈಗ ಯಾರು ಹೋಯ್ಟುಳ್ಳ ಅಂದು ಪಲ್ಲೆ ಎನ್ನ ಹೂ ಇನ್ಸ್ಟಾಗ್ರಾಮ್ ಗೊತ್ತುಂಡ ಅವೊಂಜಿ ಆಸೆ ಬಿಡ್ಲಿ ಮಾಮಿ ಇಪ್ಪಡು ಹೂಯ ಹೂ ಓ ಪನ್ನ ಹರಿ ಓ ಬಿಡ್ಲಿ ಆಸೆ ಅಜ್ಜಿಗೆ ಪೂರ ಬೋಡ ಹೂ ಮಗ ಗೊತ್ತಿಜ್ಜಿ ಇರ್ನ ಓಪನ್ಲೆ ಯಾನೇರಿಗೆ ಮಲ್ಪೆ ಅಜ್ಜಿ ಸ್ನ್ಯಾಪ್ ಉಂಡ ನಿಗಲಿತ್ತೆ ಹಾಸ್ಪಿಟಲ್ದು ಉಂಡಾರು ಅಂದು ಯಾನ್ ಕೇನಿ ಇನ್ಸ್ಟಾಗ್ರಾಮ್ ಅಜ್ಜಿನುಂಡತ ಆಯ್ಕೆ ಕೇನಿ ಅಜ್ಜಿನ ಪನ್ನೆ ಎಂಗೆ ಇನ್ಸ್ಟಾಗ್ರಾಮು ಪಲ್ಲೆ ಎಂದು ಯಾನ್ ರಿಕ್ವೆಸ್ಟ್ ಕೊರ್ಪೆ ಬೆಂಡೇನು ಎನ್ನ ಇನ್ಸ್ಟಾಗ್ರಾಮ್ ಗೊತ್ತುಂಡ ಅಜ್ಜಿಗೆ ನಿಂಡಲು ತನಿಷಾ ಅತ್ತ ಅಜ್ಜಿಗೆ ಎನ್ನ ಗೊತ್ತುಂಡ ಸ್ನ್ಯಾಪ್ ಇಜ್ಜಿ ಸಾಕು ಬೋಡಾಡ ಉಂಡು ಹಾಂ ಎಂಡಲುಂಡು ಇನ್ಸ್ಟಾಗ್ರಾಮ್ ಓಪನ್ ಮಂದೆ ಆಯ್ತು ಫೋಟೋ ಮಾತ್ರದಲ್ಲ ಸೆಂಡ್ ಮಂದಿಜಿ ಅವು ಲಿಂಕ್ ಮಾಡ್ರಿ ಮಾತ್ರ ಇಂಕಲ್ದ ಅಜ್ಜಿಗೆ ಮಾಡರ್ನ್ ಅಜ್ಜಿ ಅಂದು ಇತ್ತನಿಕ್ಲು ಪೂರ ಸೇರ್ದು ಆ ಸೂಟೇನು ಎತ್ತು ಬಲೆವರ ಸೂಟೆ ಬರ್ಪಲ್ಲ ಅಲ್ಲಿ ಲೈವ್ ಆನ್ ಮಂತ್ ದೀಪಿನಿ ದಾದಾ ಮಿಲ್ಲೆಲ್ ಗರ್ಲ್ ಎನ್ ಐ ಡಿ ಓವಿಯ ಒಂಚ ಅಂಚ ತಿಕ್ಕೊಂಡ ಬಾಡ ಅತ್ತೆ ಈ പൊന്നൈ പൊന്നാന ആയിട്ട് പൊന്നുകാരിലൊന്ന് പറയുന്നു ತಿಕ್ಕುದು ವನಿತ ಪೋಯನ ಮಗ ಎನ್ನ ಇನ್ಸ್ಟಾಗ್ರಾಮ್ದ ಐಡಿ ಜಾಸ್ತಿ ನಾನೋಡು ಬಂದದ್ದು ಇತ್ತೆ ಇನ್ನೊಂದು ಯೂಟ್ಯೂಬ್ದ ಪುದರ್ದಾದ ಎನ್ನ ಯೂಟ್ಯೂಬ್ದ ಪುದರ್ದಾದ ಪಲ್ಲೆಗೆ ಅವೇ ಅವಲ ಐ ಎಮ್ ಎ ಬಾಯ್ ಈ ಪರಬ್ಗು ಯಾನ್ ತೋಜುಜಿ ಉಳ್ಳೆಗೆ ವನಿತಲು ನಾನಾ ಯೂಟ್ಯೂಬ್ದ ಚಾನಲೇ ಎನ್ನ ಇನ್ಸ್ಟಾಗ್ರಾಮ್ ಒಂಜಿ ಏಲಕ ಐಟೊಂಜಿ ಟಾಮ್ ಆ್ಯಂಡ್ ಜೆರ್ರಿ ಪಾಡ್ದೆ ಅಂಚ ಪಾಡುಂಡ ಆರು ಫೋಲೋ ಕೊಡ್ತೇನೆ ಎಂಚಯ ಓ ಪೊನ್ನು ಪಂಡ ಫಾಲೋವರ್ ಕೊಡ್ತೀರಾ ಅಂದು ಬಾರಿ ಸರ್ ಶೋಭಾ ಈ ಆ್ಯಪ್ ಎಲ್ಲ ತೋಜುವ ಮಗ ಓಲು ಶೋಭಾ ಇಲ್ಲ ಕಾಯ್ತಲ್ಲ ಇರ್ನ ಸಚ್ಚು ಅಲ್ಲಿ ಉಣ್ಣನ ಮಗ ಕವಿತಾ ಅಜ್ಜಿ ಎಂಕಿ ಇಷ್ಟ ಮಲ್ಪಿ ಇನ್ಸ್ಟ ಮಲ್ಪಿ ಈ ಮಲ್ತದ ಅಜ್ಜಿಗೆ ಅಜ್ಜಿ ಇರ್ನ ಐಡಿ ಕೊರ್ಲಿ ಅಜ್ಜಿ ಇತ್ತೆ ಎನ್ನ ಚಾನಲ್ ಉಂಡತೆ ಕುಡ್ಲ ಬಿರ್ವಾಸ್ ಅವೇ ಎನ್ನ ಇನ್ಸ್ಟಾದ ಅವೇ ಪುನವೇ ಸೇಮ್ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ಒಂಜಿ ಕಮೆಂಟ್ ಮಾಡ್ಲಿ ಅಜ್ಜಿ ಪಾಡೋರ ಅಜ್ಜಿ ಎನ್ನ ಒಂದು ಕುಡ್ಲ ಬಿರ್ವಾಸ್ ಚಾನಲ್ ಐಟ್ಲ ಉಂಡು ಶೋಭಾ ನೆಟ್ ಏಪಲ ತೋಜುವಾರು ಓ ನೆಟ್ಟ ಬೊಕ್ಕ ಏಪಲ ತೋಜುವಲ್ ಬಂಡ
ಫಸ್ಟ್ ಒಟ್ಟು ಫಸ್ಟ್ ಇದು ಒನಸ್ಸು ಮಲ್ಪಲೆ ಶೋಭಾ ಅಕ್ಕ ಅಕ್ಕ ಅಜ್ಜಿ ದಾದಿ ಡಿಗ್ರಿ ಗ್ರಾಜುಯೇಟ್ ಅಂದು ಎನ್ನಾಂಡು ಅವಕ್ಕೆ ಬೊಕ್ಕ ರಿಕ್ವೆಸ್ಟ್ ಕೊರ್ಪೆ ಮಗ ಕೊರ್ಲಿ ದಾದ ಪುದರ್ ಪಾರ್ದಾರ ಇರು ಅಜ್ಜಿ ಪಂತೇರಿ ಅಕ್ಕ ಯಾನ್ ಪೊರ್ಲುಗೆ ಅಂದ ಆಂಡತ ನನದಾದ ಬೋಡು ಎಂಕಲ್ಲ ಕವಿತೆ ಇಜ್ಜಲಿತ್ತು ಓಡಿపోతలు ಗೊತ್ತಿಜ್ಜಿ వాళ్ళు ಒಡಿಗ ಪೋಯಲು ಗೊತ್ತಾಡೆ ಎಂಕ್ ಫೋಟೋ ಮಾತ್ರ ಪಾಡ್ರಜ್ಜಿಯ ನೆಟ್ ಬಿಟ್ಟು ಗೊತ್ತದ ನೆಟ್ ಅಜ್ಜಿ ಬಂತಿರುತ್ತೆ ಅಜ್ಜಿನ ಕಣ್ಣು ಮುಟ್ಟುವ ತೊರತೆಪ್ಪು ತೊರತದ್ದು ಉಪ್ಪು ಮುಂಚಿ ಮತ್ತೆ ಪಾಡ್ದು ದಿಕ್ಕೆಲ್ಲ ಬಾಡು ಎಂಕಲ ಹಾಕೋರ್ಲೆ ರಿಕ್ವೆಸ್ಟ್ ಎಂಕ್ ನಿನ್ನ ಗೊತ್ತಿಜ್ಜಿಯಾ ನಿನ್ನ ಗೊತ್ತಿಜ್ಜಿ 8 ನಂಬರ್ ಮತ್ತೆ ಬರ್ಪುಜ ಖಾಲಿ ಅವು ಪಾಡ್ನಾಂಡ ರಿಕ್ವೆಸ್ಟ್ ಶೋಭಾ ದಾಲ ಶೋಕತ್ ಮಗ ಕರ್ಗುಂಡ ಕಪ್ಪಾಲು ಬೊಕ್ಕ ನೆಟ್ಟದಾನೆ ಬೊಲ್ದು ಬರ್ಪಿ ನಾನು ಪೈಂಟ್ ಹಾಕದು ಬರ್ಪುನ ಪೈಂಟಾ ಇಲ್ಲರ್ಗಲ್ ಟೈಪ್ ಮಲ್ಪಲೆ ಯಾನ್ ದಾಲ ಟೈಪ್ ಮಲ್ಪುಜಿ ಈ ಎನ್ನನಿಗೆ ಗೊತ್ತಾ ನಿತ ಈ ಎಂಚ ಬೈದ ಯೂಟ್ಯೂಬ್ ಚಾನಲ್ ಉಂಡು ಅವೇ ಐಟೆಪ್ಪುನವ ನಾಡರ ಬಂಗನೆಜ್ಜಿ ಒಂದೆತ್ತ ಸಿಂಬಲೇ ಐಟುಪ್ಪುನು ಒಂದೆತ್ತ ಸಿಂಬಲ್ ಐಟುಪ್ಪುನು ಕವಿನ ನೆಟ್ ಆಫ್ ಮೆಸೇಜ್ ಮಲ್ತೆ ಅಂದ ನಕಲೆ ಜೆತ್ತಲಾಲು ಅಜ್ಜಿದು ಯಾರು ಆಯ್ತ ಗಂಟೆ ಆಯ್ತಂಡು ವರ್ಮ ಉಪತ್ರಡ್ಡಾಯಿನಿ ಆತು ಮಕ್ಕಳು ಓಡಿ ಒಪ್ಪಿನಾಲು ಓಡಿನ ಪೋಯರಿಜ್ಜಾತ ಅಜ್ಜಿ ಹಾಲು ಫಿಲ್ಟರ್ ಪಾರ್ದು ಬರ್ಪುನ್ಗೆ ಅಂದ ಶೋಭಾಯಿ ಫಿಲ್ಟರ್ ಪಾರ್ದು ಬರ್ಪುನ್ಗೆ ಮೋನೇನು ಕಪ್ಪುಗೆ ಫಿಲ್ಟರ್ ಎಂತ ಯೂಸ್ ಮಾಡಿದ್ಜಿ ಬರಬು ಅಲ್ಲಿ ಈ ಥರ ಯೂಸ್ ಮಾಡಿದ್ಜಿ ಅಲ್ಲಿಗೆ ಅಲ್ಲ ಒರಿಜಿನಲ್ ಕಲರ್ಗೆ ಒರಿಜಿನಲ್ ಕಲರ್ ಇರ್ನ ಮೊನ್ನೆ ತೋಜು ಜಾತೆ ಈಜಿನ ಹೆಂಗ್ ತೂತ್ವ ಇರೆಂಚೊಲ್ಲಾರು ಬಂದದು ಹಾಯ್ ಆಯ್ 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 ದಾದ ಮಾರಾಯರೆ ದಾಲ ಇಜ್ಜಿ ಮಾರಾಯರೆ ಇರು ಓಲು ಮಾರಾಯರೆ ಇರ್ನ ಸುದ್ದಿ ಇಜ್ಜಿ ಮಾರಾಯರೆ ಏತು ದಿನಾನು ಮಾರಾಯರೆ ಎನ್ನ ಈ ಚಾನಲ್ ಏನು ಮಿಸ್ ಮಂತೊಂದರತೆ ಮಾರಾಯರೆ ಅಜ್ಜಿ ಎನ್ನ ID ಪನೋಡಾಯಾನು ಲೈಕ್ ಕೊರ್ಲೇವೆ ಅಬೇಟು ವನಿತಾ ಅಂಡ ಪೊರ್ಲು ಮಗ ಭಾರಿ ಪೊರ್ಲು ವನಿತಾ ಅಕ್ಕ ಇದು ವಿಡಿಯೋ ಕಾಲ್ ಮಾಡ್ತಿದ್ದಾರ ಫಿಲ್ಟರ್ ಇತ್ತು ಇಜ್ಜಿ ಫಿಲ್ಟರ್ ಇತ್ತಿದ್ದಲ್ಲ ಒರಿಜಿನಲ್ ಫೇಸ್ ಸೋಕುಂಡು ಲೈಕ್ ಕೊಡಿ ಏನ್ರಿ ಒಂದು ಲೈಕ್ ಕೊರ್ಲೆ ಮಾರ್ಯಾರೆ ಇಂಚ ಬಂತು ನಾಪುಜಿ ಮಾರ್ಯಾರೆ ಎಂಡ ಮಸ್ತ್ ಕಪ್ಪು ಎನ್ನ ಮಸ್ತ್ ಕಪ್ಪು ವನಿತಾ ಕಪ್ಪುಗೆ ಲೈಕ್ ಕೊರಿಯೇ ಥ್ಯಾಂಕ್ ಯು ಇರೇಗ ಲೈಕ್ ಕೊರೋಡು ಕೊರ್ರು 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 ಕರ್ರು ಕರ್ರು ಕೊರ್ರು ಲೈವಿಗೂ ಕೊರು ಲೈವಿಗೆ ಲೈಕ್ ಕೊರು ಪದ್ರಾಡಾಂಡು ಕೊರಿಯತ್ತ ಓಕೆ ಸಬ್ಸ್ಕ್ರೈಬರ್ ಆತತ
అయినా నోటిఫికేషన్ పంపించే మరి అందాల వీడియో పండ మరి ಇನ್ನ ಇಡಿ ಅನ್ಪಲ್ಗೆ ಶೋಭಾ ಪನ್ನು ವರ ಮಗ ಪನ್ನು ಶೋಭಾ ಬರ್ಪುಂಡ ಅಂಚನ ದಾನಿ ತೂಪು ಜೈ ವಿಡಿಯೋ ಪುರ ಏರಿಗವು ಎನ್ನ ಎನ್ನ ಚಾನಲ್ನು ಮಸ್ತ್ ಒಂದಾದಿತ್ತನ್ಯ ಹೈಪ್ ಓದಿತ್ತನ್ ಪಂಡ ಒಂಜಿ ಕಾಮಿಡಿ ಪಾತೆರೊಂದು ತೆಲ್ತೊಂದು ಮಸ್ತ್ ಜನ ಬತ್ತು ಮಸ್ತ್ ಪಾತೆರ್ ಪದ್ಯ ಪೂರ ಪನ ಅಂತಾರೆ ಅದ ಅಂಚ ಮಸ್ತ್ ಜಾಲಿ ಇತ್ತು ತೆತ್ ದಾದನ ಡಲ್ಲ ಆಯರ ಕಾರಣ ಯಾನ್ ಒಂಚೂರು ಡಲ್ಲಾಯ ಪಂಡ ಅಮ್ಮ ಹುಷಾರಿಜ್ಜಂದೆ ಆ ವಿಷಯ ಒಂತ ಡಲ್ಲಾಯ ಪರಬು ಐಡಿ ಪರಬು ಅಂತ ಐಡಿ ಕೊರ್ಲ ಅಜ್ಜಿ ಸೊ ಮಲೆಗೆ ಆಲ್ ತೂಪಲ್ಲಿ ಏರಿಂದು ಐದು ಪನ್ಲೆಕ್ಕ ಶೋಭಕ್ಕ ಶೋಭಾ ಇನ್ಸ್ಟಾಡ್ ಇಜ್ಜಲಿಯಾ ಅಲ್ಲಿಗೆ ಇನ್ಸ್ಟಾ ಇಜ್ಜಿ ಯಾನ್ಲ ಎತ್ತಿಜಿ ಯಾಮೂರని ಪಜ್ಜು ಮಂತ್ಕೋರು ನಿಂಗೆ ಎನ್ನ ಯೂಟ್ಯೂಬ್ ಲಿಂಕ್ ಮಾಡದ ಐ ಕ್ಯಾನ್ ಮಂತೀನಿ ಇನ್ನ ಇನ್ಸ್ಟಾ ಇಜ್ಜಿ ಅಜ್ಜಿನ ಐಡಿ ಪರಬು ಇರೋದ್ರಡ್ಡ ದಾದ ಇರೋದ್ರಡ್ಡು ಇಂತ ಇಜ್ಜಿ ಪಾಪ ಶೋಭಾ ಎಡ್ಡ ಬಾಲೆ ಅವು ಅಜ್ಜಿನ ಏಜ್ ಎಂಗಲ್ಲ ಸಚ್ಚು ಬರ್ಪು ಜೈತೆ ಎಂಕ್ ಏತು ಜನ ಎತ್ತಿರು ಮಾರೆ ಸಚ್ಚು ಪೂರ ಸಚ್ಚು ರಜ್ಜೆ ಕುಚ್ಚು ರಜ್ಜೆ ಸಚ್ಚು ರಜ್ಜೆ ಕುಚ್ಚು ಎಂಕ್ ಎಕಡಿ ಮಸ್ತ್ ಟೆನ್ಷನ್ ಅಂಡ್ ಮಾರ್ರೆ ದಾಯ್ಗ್ಯಾ ದಾಯ ವನಿತಾ ಟೆನ್ಷನ್ ಆಯ ತಪ್ಪಲೆ ಬರ್ಪೇನ ಬರ್ಪುನನೇ ಬರ್ಚಿ ದಾಯಗಿರಿಗೆ ಅರ್ಧದ ಕೈಗೊರ್ದು ಹೋಯ್ನಾಯೆ ಅರ್ಧದ ಕೈಗೊರ್ದು ಹೋಯ್ನಾ ಶೋಭದ ವನಿತಾ ದಾಯಿಗೆ ಟೆನ್ಷನ್ ಏನಿ ತಪ್ಪಲೆ ಅಜ್ಜಿನ ಕ್ರಶ್ ಅಂದು ದಾಯಿಗಕ್ಕ ವನಿತಾ ದಾಯಿಗ್ಯಾ ಶೋಭಾ ಏರ್ ಮಗ ಓ ಹರೀಶ ಆಯ್ ಪೊಸತ್ತು ಬತ್ತಿ ಅಜ್ಜಿನ ಕ್ರಶ ಆಯ್ ಸಚ್ಚು ವನಿತಾ ದಾಯಿಗ ಟೆನ್ಷನ್ ಹೇಳಿ ಲೈವ್ಗೂ ಪೋಪುನ ಅಗೆಲ್ಲ ಇಷ್ಟ ಆಟೆ ಎಂಕ್ಲೆ ದಾದಕೇನು ಏನಿಗೆ ಏರಿಕೆನ್ನಿ ಎಂಕ್ಲು ಏರ್ನಲ್ಲ ಪೋರ್ಚಿನ ಪಂತಿಜ ವನಿತಾ ಅಜ್ಜಿಗೆ ಮೀನು ಇಜ್ಜಿದ ಜಪ್ಪು ಚಕ್ಕ ಜಿಜಿಯೇ ಅಂದ ಅತ್ಯ ವನಿತಾ ಯಾನ್ ಏರ್ನಲ್ಲ ಇವುಗಳು ಏರಲ್ಲ ಪೋರ್ಚಿ ಪನ್ಪುಜ ಅಕಲ್ನಕಲ್ ಇಷ್ಟ ಏರ್ನಲ್ಲ ಇವುಗಳು ಪೋಲಿ ಇಂಕ ದಾಲ ಬೇಜಾರಿಜ್ಜಿ ಐಟು ಕೂಡ ಬೇಜಾರ್ದ ಅದಕ್ಕೆ ಮನೆಗೆ ಯಶೋದ ಅಜ್ಜಿಯ
ಅವು ಮಾತ ಬುಡ್ಲೆಕ್ಕ ಹ್ಯಾಪಿ ಆದಿಪ್ಪುಲೆ ಎಸ್ ಏರತ್ತೆ ಏರುವತ್ತೆ ಏರತ್ ದಾದಯದ ಏರತ್ಗೆ ದಾದತ್ತು ಮೋನೆ ಬರ ಕಿರುಮಂದಿಯ ಸಂತೆ ಇದು ಬರ ಕಿರುಮುಂಡ ಕವರಂಗದಲ್ಲಗೆ ಎನ್ನ ಮನೆಡು ಇದು ಒಂದು ಉಂಡತ್ತ ಇಡೇ ಮುಟ್ಟ ಇತ್ತನು ಗೊತ್ತಲ್ಲ ಈತಿತ್ತನು ಕಪ್ಪು ಇತ್ತನು ಇತ್ತೆ ಮಾತ ಮಸ್ತ್ ಪೋಣದ ಇಂದುಲ ಮಸ್ತ್ ಇತ್ತದು ಇಂಚ ಇತ್ತೆಜ್ಜಲ ಹ್ಞೂ ಇನ್ನೊಂಜಿದಾದ ಮೂರ್ದಿಂದ ಇನ್ನೊಂಜಿದಾದ ಗೊತ್ತು ಇಂಚೋಗಿ ಮೂರ್ದಿನ ಕೆಡುತ್ತಲಕ್ಕ ಅವು ಮಲ್ಲೆಜ್ಜಿ ಪೊರ್ಲು ಸೈಡ್ ಒಂಜಿ ಐ ಕಿಲ್ಲಡ ದಾದೆ ರೌಡಿಯಾ ಅವು ಮಾತು ಬಿಡ್ಲಕ್ಕ ಹ್ಯಾಪಿ ಡಿಪ್ಲೈತಿ ಏನತ್ತೆ ಏರಿಯಾ ಯಾನು ಪಂಡತೆ ಲೈವ್ ಪೋಪಿನಿ ಯಾಕಲ್ಲ ಇಷ್ಟ ಆಂಡ ಕೊಂಜಿ ಲೈವ್ ಹೋದು ಒಂಜಿ ಲೈವ್ದ ದೂರಿನಿ ಪನ್ಪುನಿ ಮಲ್ಪೆರೆ ಬಲ್ಲಿ ಅಂದು ಬೋಲ್ ವನಿತ ಎಂಕಲ್ನ ಲೈವ್ದ ಏಡಲ್ಲ ಪನ್ಪುಜಲ್ಲತ ಆ ಮೇರ ಕೇಶವನ್ನಗ ನಿಕ್ಕತ್ಯ ಏರೆ ಏರಿಗತ್ತೆ ಎಂಕುಲು ಏರ್ಡ ದಾಲ ಪನ್ಪನ ಈ ನಿಕ್ಕಿ ಏರ್ ಪಂಡೇರು ಪನ್ನಂಚ ನಿಕ್ಕಿ ಏರ್ಲ ಪಂತಿಜೇರಿಯ ಕೇಶವನ್ನೇ ಸಡನ್ ದಿನಿ ಬತ್ತೇರತ ಆರು ಪಂಡೇರತ ಇಂಚ ಇಂಚ ಯಾನು ವನಿತರಲ್ಲ ಪಂಡೆ ಇಂಚ ಇಂಚ ಅಂದು ಒಕ್ಕಡೆ ಪುದರ್ ಪನ್ಪುನಿ ಇಜ್ಜಿಯ ಪ್ರವೀಣ್ ಜನ ಭಾರತಿ ದಾದಿ ಪ್ರವೀಣ್ ಬೈಜೀನಿ ಲೈವ್ಗೆ ಆಯ ಒರಿ ಮಿಸ್ ಆತೆ ಅವೇ ಎಂಕ ಲೈವ್ ಹೊಡಿ ನೀ ನಮ್ಮನೆ ಬಾರಿ ಸೈಲೆಂಟ್ ಉಂಡು ಅಜ್ಜಿ ಒಂಜಿ ಪದ್ಯವೆಲ್ಲೇ ಒಂಜಿ ಪದ್ಯನಲ್ಲ ಪಾಡ್ ದಿನಿತ ದಿನ ಪ್ರವೀಣ್ ಇಜ್ಜೆ ಶೋಭಾ ಪ್ರವೀಣ್ ಇಜ್ಜೆ ಆಯ್ಗ ಬಂಡ ಇನ್ನು ರಜೆ ಕೋರ್ಟ್ ಇತ್ತನಿಗೆ ಅಂಚ ಲೇಟ್ ಆತನ ಬಂಡೆ ಆಯ್ ನಟ್ಟು ಇಜ್ಜಿಗೆ ಅವಳು ಅಂಗಡಿ ವೈಫೈ ಇತ್ತಿರತ ಅಂಚ ಗೋಪಾಲ್ ಕೃಷ್ಣ ಸೇ ಹಾಯ್ ನಮಸ್ತೆ ಒಂದು ಲೈಕ್ ಕೊಡಿ ಮುಲ್ಪ ಎತ್ತಿನಕ್ಲಿನ ಪಾತೆರೆಗೆ ಜಂಜಿನಕ್ಲಿನ ಸುದ್ದಿ ಬುರ್ಚಿ ಅಂದು ವನಿತ ಮಕ್ಕ ನಿಕ್ಕದಾಲ ಪಂತಿಜೆ ವನಿತ ಇದಾಯ ಬೇಜಾರಾಪುನು ನಿಕ್ಕ ಹತ್ತು ಪಂಡಿನಿ ಆ ವಿಷಯನೇ ಬೇತ ನಿಕ್ಕ ಗೊತ್ತಿಜ್ಜಿದಾಲ ಗೊತ್ತಾಡ ಈತದ ಕೇಶವನ ಎನ್ನ ಲೈವ್ಗೆ ಬರೋದಿತ್ತಿಜೇರಾರು ಅರೆ ಬೇಜಾರಾತನಿಗೆ ಬೇಜಾರು ಎಂಕು ಎರ್ತಾನ ಪನ್ನೆಟೆ ಎಂಕು ಲೈವ್ ಕೇಶವನನ್ನು ಕೇಂದ್ರ ಜನ ಚಿ ಪನೋಡ್ಚಿ ಓವಿಯಾ ನಿಕ್ಕ ಬಂತ ನಿಕ್ಕದಲ್ಲ ಬೇಜಾರಣ್ಣ ನಿಕ್ಕದಲ್ಲ ಬಂತನ ಗೋಪಾಲಕೃಷ್ಣ ಹೇಗಿದ್ದೀರಾ ಬುಡ್ಲಿ ಗೋಪಾಲಕೃಷ್ಣ ಹೇಗಿದ್ದೀರಾ ಲೈಕ್ ಕೊಟ್ರಾ ಲೈಕ್ ಕೊರಿಯರೇ ಗೋಪಾಲಕೃಷ್ಣ ಓ ಅಜ್ಜಿ ಅಜ್ಜಿ ಬುಜ್ಜಿ ಯಾನು ಕೂಡ ಬತ್ತೆ ಈ ಬತ್ತನ ಅಜ್ಜಿ ನೀನೇರ್ನು ಸೂಟೆ ಓಲಾಲು ಕವಿನ ಅಜ್ಜಿಗೇನೊಂದಿತ್ತು ಅಂದು ಎಂಕಿದ ಅದೆಲ್ಲ ಬೇಜಾರಿಚ್ಚಕ್ಕ ಓಕೆ ಓಕೆ ವನಿತಾ ಬೇಜಾರು ಮಲ್ಪೊಚ್ಚು ಓಲ ದೀಕ್ಷಾ ಇಂಚ ಉಳ್ಳಾರು ಕೇಂಡ ಜಂದ್ ಮೋಕೆದ ಹುಲ್ಲಿಗೆ ಪರಬುಗೆಯನ್ನು ಸೂಟೇನೆ ಅದು ಬುತ್ತೆ ಅಲೆಲ್ಲಿ ಪನ್ನ ಪರಬುಲ್ಲೆಪ್ಪು ಅಲ್ಲೆಲ್ಲೆಪ್ಪು ಸೂಟೇನು ಅಲೋಲ್ ಬಾಜೋರು ಎಬ್ಬಿ ಹಾಂ ಪರಬುಗೆಯನ್ನು ಸೂಟೆ ಅಜ್ಜಿ ಕೊಂಡ ಅಂದು ಬರೀ ತಾರು ಬಲ್ತಿನ ಅಜ್ಜಿ ಟುಕ್ಕ ಬಲ್ತಿ ಅಜ್ಜಿ ಗುಜ್ಜು ಅಜ್ಜಿ ಗುಜ್ಜು ಅಜ್ಜಿ ಓ ಇದು ಮೇರಿಜ್ಜರತ ವನಿತ ನಮ್ಮ ಕನ್ನಜ ನೀರು ದೋಸೆ ಕೊರ್ಲೆ ಸುಕ್ಕ ಕೊರ್ಲೆ ಗಸಿ ಕೊರ್ಲೆ ಅವು ಕೊರ್ಲೆ ಎಂದು ಕೊರ್ಲೆ ಬರೋದು ಕವಿ ಪರಬುಡ ಇಷ್ಟ ಉಂಡ್ಗೆ
ನೀರ್ ಅಂದಿಯ ವನಿತ ದಾದಂದು ಗೊತ್ತಿಜ್ಜ ಮಸ್ತ್ ಡೌನ್ ಆಯೆ ಏರ್ನ ಸಾಪನ ಏರ್ ದಾದ ಎನ್ನ ಫಸ್ಟ್ ಉಂಡತ ಎನ್ನ ಲೈವ್ ಮಸ್ತ್ ಎಡ್ಡೆತ್ತಿನಿಯ ಮಸ್ತ್ ಜನ ಬತ್ತಿತ್ತೇನೆ ಎಂಡ ಪಾತೆರದು ಮಸ್ತ್ ಜಾಲಿಯ ಹೊಂದಿತ್ತೇನೆ ಅಪ್ಪಗ ಈ ಪದ್ಯ ಪಾತೆರ ಪದ್ಯ ಮಾತ ಪರೊಂದು ಪೋತ ಇಂಗ್ ಪದ್ಯ ಪಂಡದು ಕಾಮಿಡಿ ಮಂತನ ಕೆಲವು ಸ್ಕ್ರೋಲ್ ಮಂತಂದು ಪೋನಾಗ ಜನ ಸೇರೊಂದು ಬರ್ಪೇರು ನಮಕ್ ಯಾಪದನು ಅಂದರೆ ಇಂಚಿನ ಡಲ್ಲೆ ಇಂಕ ಪಗೆಲು ಪುರ್ಸೊತ್ತಿಜ್ಜಿ ಹಲೋ ಹಲೋ ಏನ್ರಿ ಹಲೋ ಏನ್ರಿ ಹಲೋ ಹೇಳಿ ಅಂದ ಐಡಿ ಪುದರ್ ಬಂಡ ಪರ ಬಿಜ್ಜಿ ಟೆನ್ಷನ್ ಮಲ್ಪೋಚಿ ದಾಲ ಆಪುಜಿ ಅವ್ವೇಯ ದಿವ್ಯಾ ಋಷಿ ಹಾಯ್ ಲೈಕ್ ಕೊರು ದಿವ್ಯಾ ಅಕ್ಕಗೆ ರಿಕ್ವೆಸ್ಟ್ ಕೊರ್ಪೆ ಬಂದು ನಾನು ಹೆಂಗೆ ರಿಕ್ವೆಸ್ಟ್ ಕೊರ್ಪುಣಿಗೆ ಬರವು ದಿವ್ಯಾ ಎಂಚಲ್ಲಯ್ಯ ಏನ್ರಿ ಓಲ್ಲರು ಕಮೆಂಟ್ ಮನ್ಪುಲೆತ ದಿವ್ಯಾ ಅಂದಾದ ಗೊತ್ತುನಾ ನಾನು ಕೂಡ ಏನಿಲ್ಲ ಎತ್ತೇರಿಯಾ ಹಾಸ್ಪಿಟಲ್ ಎತ್ತೇರು ಹಾಸ್ಪಿಟಲ್ ಬೈದೆ ಹಾಸ್ಪಿಟಲ್ ಉಳ್ಳೆ ಗುಡ್ ದಾಯಗಿದೆ ಅಂದ ಕೊರ್ಪಂಡ ಎಡ್ಡೆಂಡು ಅಜ್ಜಿ ಗೀತಾತೆ ಹೆಂಗ್ ಡೌಟ್ ಎಂಡು ಮಂಡಿ ಜನ ಗೀತನೆ ಸೊ ಅಬ್ಬು ಇಜ್ಜಿ ಈತ ಹಾಸ್ಪಿಟಲ್ ಉಳ್ಳರೆ ಹಾಸ್ಪಿಟಲ್ ಇನಿಯೇ ಬರ್ತೀನಿಯಾ ಅಡ್ಮಿಟ್ ಆಯರ ಬಂಡೆ ರಂಜ ಅಮ್ಮ ಎಂಚ ಉಳ್ಳೇರು ಅಮ್ಮ ಇತ್ತು ಹುಷಾರುಳ್ಳೇರು ಶುಕ್ರವಾರ ಕಾಂಡೆ ಆಪ್ರೇಷನ್ ಮನ್ಪೇರು ಆಪ್ರೇಷನ್ ಇನಿಯಾನೆ ಅಡ್ಮಿಟ್ ಮನ್ಪಾಯಿನಿ ಡಾಕ್ಟರ್ಗಳು ಫೋನ್ ಮಂತಿಲ್ಲತ್ತ ಅಡ್ಮಿಟ್ ಮನ್ಪಾರೇನು ಶುಕ್ರವಾರ ಎಲ್ಲ ಟೆಸ್ಟ್ ಉಂಡುಗೆ ಗೀತಾ ಹತ್ತು ಅಪ್ಪೆ ಕಂಟ್ರೋಲ್ದ ಬಂತೇರು ಅವರಿಗೆ ಹತ್ತು ಅಂದು ಒಂದು ಅಂದ್ಯ ಕೋಡೆ ಅಪ್ಪೆ ಕಂಟಲ್ದ ಪಾಡ್ದು ಒಂಜು ಗೀತ ಹತ್ತು ಬಂತು ನಂದು ಅಂದ ಎಲ್ಲೆ ಅಂಚಿ ಬರ್ಪೆ ಆಂಬಲ ಏನಿಲ್ಲ ರಜನೆ ಅಲ್ಲ ನಿಕ್ ಹರಿ ಹಾಯ್ ರಜನದೆ ಏನ್ರಿ ವನಸಾಂಡಿರ್ನಾ ಎಲ್ಲ ರಜನೆ ಅದೇ ದಿವ್ಯಾ ಮಂಡೆ ಬೆಚ್ಚ ಆತಂದೆ ರಜನ ಅದಾಯ ರಜನಿಗಳಿಗೆಲ್ಲ ಬೇಗ್ರಿ ಒಂದು 30 ವರ್ಷದ ಉಲಯದಕ್ಕಲ್ ಹೀರೋ ಏರ ಬಕ ಅಜ್ಜಿ ಆ ನಮ್ನೆ ಮೆಸೇಜ್ ಮನ್ಪುನ ಅಂದ ಅಂಚ ಅಂಚ ದಾಯಗಿದೆ ಆಗ್ತದೆ ದಾದ ಗೊತ್ತದಾ ದಾಲ ಆತಿಜಿ ಮಂಡೆ ಬೆಚ್ಚ ಆಗ್ತದೆ ಕಂತು ಸೇರ್ಪದೇನು ತರಾಳ ಆಗ್ತದೆ ಪಜ್ಜು ದಾದವೆ ಪಜ್ಜು ಕಾಲ್ದಿ ಪಕ್ಕನೆ ಯಾರು ಲೈವ್ ಅಂತಂದಿಲ್ಲ ತೈಕಾಯಿ ಏತ್ ಬೇಲೆ ಅನ್ನಂದು ಏತ್ ಬೇಲೆ ಮನ್ಪುನು ಪಾಡ್ನ ಮೆಸೇಜ್ ಬಾಡು ಬಜ್ಜು ಕವಿ ತುಲಾ 13 ಲೈಕ್ ಇತ್ತು ಲೈಕ್ ಫೋನ್ ಅಂದ್ರೆ ದಿವ್ಯ ಒಂದು ಲೈಕ್ ಕೊರ್ದೆ ಗೀತಾ ಪೂಜಾರಿ ಪಂದು ಉಂಡು ವೈಟ್ ವನಿತಾ ಏನ್ ಹಾಸ್ಪಿಟಲ್ ಮನೋಜ್ ಕುಮಾರ್ ಏನ್ ಹಾಸ್ಪಿಟಲ್ ವೈಟ್ ಆಗಿದ ವೈಟ್ ಬಾರ ಉಳ್ಳೆ ಏನ್ ವೈಟ್ ಉಂಡಿಯಾ ಇನ್ಸ್ಟಾಲ್ ಉಂಡವು ಹೋಗಿ ಎಟ್ಟು ತೋಜ್ನ ಏನ್ ಪನ್ನತ್ತ ಅವು ಆಲೆ ಗೀತನೆ ಏತು ಮಂಗೆ ಮನ್ಪುನು ಇನ್ನ ಪಿಲಿ ಉಂಡಿ ಎನ್ನ ಪಿಲಿಯಾ ಎನ್ನ ಪಿಲಿಲುಂಡು ಮುಲ್ಪ ಉಂಡು ಐಟ್ ಪುದರ್ ಉಂಡತ ಗೀತಾ ಪೂಜಾರಿ
ಎಂಚಿನ ಪೊಂಜೋ ಮಾರ್ರೆ ಎಂಕನಿ ಗೊತ್ತೇ ಮಂತಿಜತ ಗೀತ ಕತ್ತು ಚಾಲೆಂಜ್ ಮಾಡುವವರೆಗೆ ಕೊರಿಯನ ಅತ್ತದೆ ಈ ಕೇಂಡನ ಕಾ ದಿವ್ಯಾ ದಾದನ ವೈಟ್ ಉಂಡುಗೆ ಲಾಲ್ ಬನ್ನಿನಿ ವನಿತ ಅವೇನು ಒತ್ತುಗೆ ಅಜ್ಜಿ ಕತೆ ತೇರು ಒತ್ತುಗೆ ತಿರ್ತಿರು ವರೆ ಅಯ್ಯೋ ಗೀತ ಪೂಜಾರಿ ಬೇತಿನ ಐಡಿ ಉಂಡು ಬನ್ನಿ ಎಂಕಲ ಅಂದ ಆಪುಂಡು ಗೀತಕ್ಕ ಗೀತ ತೂಲೆ ಅಂದ ಅಂಜನ ಗೀತನೆ ಬಿಡು ಅವು ನನ್ನ ಪಂಡ್ರೆ ನಿಜ ಗೀತ ಅಲ್ಲಿ ಈತು ಪಾತ್ರ ಹಣ್ಣುಂಡತ ಜೋರುಲ್ಲ ಎಂಕ ಏತೊಂಜಿ ಹೆಣ್ಣೊಂತಲ್ಲ ತಾಳು ಗೀತ ನಿಜ ಉಂಡು ಗೊತ್ತಣ್ಣತ ಅಲ್ಲಿತ್ತ ಪೋದೆ ಎಂಕ್ ರಿಕ್ವೆಸ್ಟ್ ಕೊರಪಲ್ ಕೊರೋಡಲ್ಲ ಎಂಕ್ ರಿಕ್ವೆಸ್ಟ್ ಚಾರ್ಜಿಲ ಕಮ್ಮಿ ಅಂದು ಬರ್ತೇನೆ ಯಾನಂತ ಚಾರ್ಜ್ ದೀಪ ಇತ್ತ ಬಗಲಿ ಮಿತ್ತುಕುಲ್ಲ ರಾಯಜಿಂಗ್ ಬಚ್ಚುನ್ ಅವು ಚಾನಲ್ ಇಜ್ಜಿ ಅಜ್ಜಿ ಕತೆ ಅಂದು ಅವು ಎಂಚ ಗೊತ್ತಾಪುಂಡಿ ನಿಕ್ ವನಿತಾ ಎಂತಮ್ಮ ಯಾನಿಂತ ಎತ್ತು చెప్పే చలి అయితే అడిగి పోపే ఆమె దెప్పులని ఇంచిరు జల్ చెప్పని వెళ్తుంది ఇది దెప్పరా అప్పుడు అంచి దెప్పు ಅಜ್ಜಿಗತೆನಾ ಚಾನ್ಸ್ ಹೆಜ್ಜಿಗೆ ಗೀತ ಒಲ್ಲೇರು ಬೊಕ್ಕ ಅಂದ್ ಗೀತನ ಹೆಜ್ಜಿ ಮಾರ್ರೆ ಯಾರು ಬರಂದೆ ಕುಲ್ನಾರ ಹತ್ತು ಗೀತ ಯಾಪ ಮಿಸ್ ಆತಂದು ಆನಿಗೆ ಇಂಕವು ಗೊತ್ತಾತ್ ನಾವು ಗೀತ ಬಂಡದು ಪೂರ ಗೊತ್ತುಂಡು ಗೀತ ಪಜ್ಜು ದಾದ ಮೇ ಒಂದು ಮೆಸೇಜ್ ಅನ್ನಲ್ಲ ಪಾಡಾತ ದಾದ ಬಂಡದು ಮೆಂಡತ ಯಾನ್ ಲೈವ್ ಇಡಲತ ಗಡಿ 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 ಕಾಲ್ ಹಾಕುಂದು ಹೆಚ್ಚು ಸ್ವಭಾವೇ ಗೀತ ಅಂಚ ಪಕ್ಕಡ ಪಕ್ಕಡ ಆಜ ಪಾಡೊಲಿ ಹಾಂ ಒಬ್ಬರು ಅಂದುದೇ ಕಾಲ್ ಕೊಡ್ತೀನಿ ದೆಪ್ಪಲ್ಲದು ಕಾಂದು ಏನು ಮಾತ್ರ ದೆಪ್ಪೆ ಉಂಡ ತುಕ ಮಾತ್ರ ಶೀತ ತಿನ್ನತ್ತ ಶೀತದ ಮಾತ್ರ ಬೋಡತ್ತ ಅಪ್ಪಗ ಗೀತ ಅಕ್ಕ ಅಜ್ಜಿ ಹಾಂ ಆಲಜ್ಜಿ ಅಪ್ಪನ ಮಿತ್ತು ಸುಳ್ಳು ಅಜ್ಜ ಪಾಡ್ವೇರ ಎಲ್ಲ ಅಂಚ ಪಂತಿಚೇಲ ಅಂದಾಲು ಇಂದ ಟ್ಯಾಬ್ಲೆಟ್ ದಾದಮ್ಮ ಪಂತೇರ್ ನಾನು ಅದಕ್ಕೇನುಗ ಯಾನು ಈ ಫೋನ್ ಪಂತೆ ಅಜ್ಜಿ ಗೀತ ಆಗ್ತದೆ ಇಂಡೆ ದಾದ ಗಡಿಗೆ ಕಾಲ್ ಕೊಪ್ಪಿ ನಚ್ಚು ఆయన కేంద్ర దాదా పండుగ ಅನ್ನು ಎಂಚುಲ್ಲಾರು ಕನ್ನಚಾಪತ್ತೇರು ಹುಷಾರುಳ್ಳೆ ಇನ್ನ ಪಿಲಿ ನೈಟ್ಗೆ ಬರ್ತುಂಡು ಪೆತ್ತಕೊನು ಓಲುಂಡಿಯೇ ಎನ್ನ ಪಿಲಿ ಯಾನು ಓಲಿ ಎನ್ನ ಪಿಲಿ ಉಂಡು ಬಂತಾನು
ಯಾ ನೈಟ್ ಪಿಲಿವೋಲುಂಡು ಬಂತ ಮಾರ್ರೆ ದಾದೆ ಮನೋಜ್ ಏರುಂದು ಮೆಸೇಜ್ ತುಲೆ ಅಚ್ಚು ಮೆಗೆ ದೀಪ ಮುಸುಂಡು ಗೈಡ್ ಕಾಲ್ ಮಾಡ್ತಂದುಲ್ಲೆ ಮಸ್ತ್ ಬಿಲ್ಲು ಅವತ್ತೆ ಅಂದ್ಯ ಶೋ ವನಿತಾ ಅಮ್ಮನ ಆಪರೇಷನ್ ಆಗ್ಬೇಕು ಮಸ್ತ್ ಬಿಲ್ಲು ಪಂಡ ಅಂಚಿನ ಕರೆಂಟ್ದು ಅದ ರೇಡಿಯೋದು ಅದರ ಮನ್ಪೇರಿಗೆ ಝೂಮ್ ಆಪುಜಿ ಡ್ರೆಸ್ ಎನ್ನಾಂಡಿ ಎನ್ನಾಲು ಒಂಜಿ ಮಾತ್ರ ತೊಂಡೆ ಅನ್ಸು ನೂಟ ಎಂಕ್ ಬೋಡಿತ್ತಿನ ಪಜ್ಜು ಮೂಗು ಮುಸುಂದರ್ಥ ಪಾಡುವ ನಿನ್ನ ಕೇಳಿದ ಕೇಂಡ ಇತ್ತೆ ಫೋನ್ ತೆತ್ತೆ ಪದ್ಯ ಬನ್ಪೆ ಫೋನ್ ತೆಪ್ಪುನ ಪದ್ಯ ಬನ್ಪೆ ಆಯವೇರಿ ದೆಪ್ಪರೆಪ್ಪುನು ಪಕದಾಲತ್ತು ಮುರಾನಿ ಅಪ್ಪೆಂದು ಬುಡ್ಲೆ ಬ್ಲೂ ಇಪ್ಪುನಾಗ ಇತ್ತೆ ಆಜ್ಜಿ ಎಡ್ಡೆ ಹ್ಯಾಂಡ್ ದೀಪಿ ಬಾಡಲಿ ಪಜ್ಜು ಅಲ ತೂಲ ಆಯನ ಬಿಂಗಿರಿ ಆಯ್ನ ಕಾಲ್ ಬಂತಂದುಲ್ಲೆ ಆಯ ಪುಕ್ಕಡೆ ಪುಕ್ಕಡೆ ನಮೆ ಓ ಪದ್ಯ ಮನ್ಪಿನ ನೀರಿಗೆ ಮಿಕ್ಸ್ ಮಲ್ಪೆರ ದಾಲ ಉಂಡ ಉಂಡುಂಡು ಉಂಡು ಅರಿ ನೀರು ಮಿಕ್ಸ್ ಮಲ್ಪೆರ ದಾಲ ಉಂಡ ನೀರಿಗೂ ಉಪ್ಪು ಬಡ್ಡೀರು ದೀಪಿ ಪಾಂಡ ಸೆಲೆಬ್ರೇಟ್ ನಾಡೊಂದು ಬರ್ಪೆ ಆಯ್ ಕನ್ನಯ್ಯ ಬ್ಲಾಗ್ಸ್ ಹಾಯ್ ಸಿಸ್ಟರ್ ಲೈಕ್ ಡನ್ ಥ್ಯಾಂಕ್ ಯು ಕನ್ನಯ್ಯ ಸಿಸ್ಟರ್ ವೆಲ್ಕಮ್ ಬೊಕ್ಕ ಇರ್ನ ಇನ್ಸ್ಟಾ ಪಾಡ್ಲೆ ಹಾಂ ಉಂತು ಬರಾಡು ಹೌ ಆರ್ ಯು ಸಿಸ್ಟರ್ ಐ ಆಮ್ ಫೈನ್ ತಿನ್ನಾರ ಸಿಸ್ಟರ್ ಹಾಂ ತಿನ್ನೆ ಹಾಂ ಅಮ್ಮ ಫ್ಯಾನ್ ತಕ್ಕ ಇರಿ ಜಂಕ್ ಚಲಿ ಆಪು ಜಂಕ್ ಸಕ್ಕೆ ಬೋದು ಹೆಂಗೆ ಫ್ಯಾನ್ ಬೋದು ಹೆಂಗೆ ಫ್ಯಾನ್ ಬೋದು ಲೈವ್ಗೂ ಬರ್ರೆ ಪಲ್ಲೆ ಪ್ರವೀಣ್ಗೂ ಬರ್ಪುಜಿಯ ಥ್ಯಾಂಕ್ ಯು ಅಲ್ಲ ಈ ಜನಕ್ಕೆ ನಿದ್ರೆ ಬರ್ತೀನಿ ಗುಡ್ ನೈಟ್ಗೆ ದಾದ ಮಾರ್ರೆ ಮನಸ್ಸು ಮಲ್ತಿನಕ್ಕ ಅಜ್ಜಿ ಮೀನು ತಿಜ್ಜಂದೆ ಮನಸ್ಸು ಮಲ್ತಿನಕ್ಕ ಅಜ್ಜ ಮೀನು ಇಜ್ಜಂದೆ അങ്ങനെ ചെന്ന് എന്നെ ടാബ്ಲೆറ്റ് കൂടിയിട്ടാണ് കർമ്മ ശരി എന്ന ಸೀತದ ಅವು ತೆಂಬದ ಮಾತ್ರ ಪುರ ಹಾಂ ಏ ಪಜ್ಜಿ ಅಲ್ಲಿ ಮಾತ್ರ ಓದಿತ್ತಲ್ಲ ಎನ್ನ ಹಾಂ ಕೊಟ್ಟಿಡಿಜ್ಜಿ ಎಣ್ಣೆ ಇಜ್ಜಿ ಎಲ್ಲ ವಿಷಯ ಹತ್ತುಮಾ ಬೇತೆ ಆಯ್ ಪಜ್ಜು ತೆತ್ತಿದ್ದೆ ದಾದಾ ಕೈಪು ಕಜಿಪು ಸಾಂಬಾರ್ ಎಂಕ್ ಎನ್ನ ಸಾಂಬಾರ್ ಮಾಮಿ ಯಾನ್ చెప్పు ఓకే మమ్మీ గుడ్ నైట్ టాటా స్వీట్ డ్రీమ్స్ టేక్ కేర్ ఆల్ గైస్ టేక్ కేర్ ఇంక్ ఇష్ట ఎగ్ అలాగే ಇಷ್ಟ ಎಗ್ ನದೇ ಅಚ್ಚು ನಿಕ್ಕೆ ಆಯ್ತು ನಿಂದು ಕೊರ್ಪೆ ఆయన ಮುಸಿದು ಓದಿಲ್ಲ ಪಜ್ಜಿನ ದೀಲ ತೂಲ ಕಾಲ್ ಕೊರ್ಪಿನಿ ಪೂಸೆ ఆయన ಸೈಲೆಂಟೇ ಬಂದಿದ್ದೀನಿ ನನ್ನ ಬ್ಲಾಕ್ ಬಂದ್ಪೆ ಆ್ಯನ್ ಐಡ್ ಮುಗಿನಿಂದ ನೈಟ್ ಲೈವ್ ಮುಗಿನ ಟೈಮ್ ಐಡ್ ಬ್ಲಾಕ್ ಬಂದ್ಪೆ ಯಾನ್ನ ಕೊಂಚಿ ಚಾ ಬರ್ಪ ಇಲ್ಲಿ ಪರ್ಲೆ ಚಾ ಮಾಲ್ಬೋಡ ಐತೆ ಚಾ ಅಲ್ಲ ತಪ್ಪಲೆ ಬರ್ತೀನಿ ಎಂಕ್ ತಿರ್ಗಿದ್ದೀವಿ ಏನು ಬಂದು ಅಲ್ಲ ಸಚ್ಚು ಬರ್ತೀನಿ ಆಜ್ ಹಾಂ ಹಾಂ ದೀಪಂತು ಅಜ್ಜಿ ಬುಲಿಪಿಂದಾಯಿ ಮೆಸೇಜ್ ಪಾಡ್ಯೆ ರಿಪ್ಲೈ ಇಜ್ಜಿ ಏರೆಗ್
ಪಾರ್ಲೆ ಪೋಲಿ ತಪಾಲೆ ಜೈ ಒಂದು ಸಾಂಡಿ ಹ್ಯಾಂಡ್ಸಮ್ ಶೋಭಾ ದೊಡ್ಡ ಇನ್ನು ಅಜ್ಜಿ ಬಾತು ಪೋಂಡಿತ್ತೆ ಮಾಲ್ ಪರಿಯರೆ ಹಾಂ ಅಲ್ಲ ಜನ ಉಂಡು ಮಲ್ಪರ್ರೆ ಜನ ಬೋಡ ಇದೆ ಈಗ ಹಾಂ ಅಲ್ಲಿಂದು ತಪ್ಪಲೆ ಬರ್ತದೆ ತಪ್ಪಲೆಂದು ಪಲೆ ಬೋರ್ಮಂಡೆ ಕಾಕ ದಾದಾ ಇದ್ನ ಮಾತ್ರ ಬರ್ಪುರಿಯ ಪಜ್ಜುಗ ಹಾಕು ಯಾವ ಬೇಜಾರುಂಡ ದಾದಾ ಇರ್ನಾಗೆ ಅನ್ನ ಪೂಜಾರಿ ವನಿತಾ ದೂರ ಪೋಯರು ನೀ ವನಿತಾ ಪೋತಿ ತಪಲೆ ಬರ್ತದೆ ಸಚಿನ್ ಸಚಿನ್ ಏನ ಅಚ್ಚು ಎಂಕ್ ಡೌಟ್ ಸಚಿನ ಅಜ್ಜಿ ಅದು ಬರ್ತೀರಿ ರಡ್ರಡ್ ಐಡಿ ಬರ್ತದ್ದು ಕೂಡ ಮಂತಂದಿಲ್ಲ ಅಂದದೆ ಪೋಪನ ಹಾಕದರ್ಪನ ಹಾಕದು ರಡ್ಡು ದೀದು ಬಲ ಆಯ್ಗಲ್ಪ ಯಾನಿಜ್ಜಾತ ಪೆಚ್ಚಿ ಕಟ್ಟಾರೆ ಅಜ್ಜಿ ಬಲೆ ಈರು ದಾದ ಮಲ್ಪುನಿ ವನಿತಾ ಅವಳು ಮಾಲ್ ಬರ್ತೀನಿ ಗಡಗಡುಲ್ಗೆ ವನಿತಾ ಅಜ್ಜಿ ಬೈಜಿ ಪಾಟನ ಅವು ಅಡಂಗಡು ಹಾಂ ಆಯ್ ಸೂಟೆ ಅಲ್ದೆ ನಿನ್ನ ಅಜ್ಜಿ ಬರ್ತದೆ ಸಚ್ಚು ನಿನ್ನ ಡಾರ್ಲಿಂಗ್ ಬರ್ತದೆ ಅಲ್ಲ ಬರ್ತದೆ ಬರ ಪುಲಿ ಮಿಂಚಿ ಮಲ್ಪುನು ಇತ್ತ ರಾತ್ರಿ ಪುಲಿ ಮಿಂಚಿ ಎಲ್ಲ ಸುಲಭ ಆಪುಡ ನೀವು ಅನ್ನು ಪೂಜಾರಿ ಒಂದು ಲೈಕ್ ಕೊರ್ಲೆ ವೈಕ್ ಏತ್ ಬರ್ಪು ನೀರು ಪುಲಿ ಮುಂಚಿ ಮಲ್ಪನು ಅತ್ತು ಸೂಟಗೆ ಪುಲಿ ಮಿಂಚು ಲಾಯ್ಕ ಆಪು ದಾದ ಅನ್ಪುನು ಲೈಕ್ ಲೈಕ್ ಯಾಪಲ್ಲೇ ಕೊಡ್ತ ಕೊರಿಯರತ್ತೆ ಯಾವ ಅಜ್ಜಿ ಅಮ್ಮ ದೀಪ ಮೂಜೇರು ದೀಪ ಅಜ್ಜಿ ಬುಜ್ಜಿ ಕುಂಬಟ್ಟೆ ಅಜ್ಜಿ ಪಜ್ಜಿ ಕುಜ್ಜಿ ಕುಂಬಟ್ಟೆ ಅಚ್ಚು ಕುಚ್ಚು ಕುಂಬಟ್ಟೆ ಗಂಟೆ ಎಷ್ಟಾಯಿತು 10:04 ಎಂತ ಮಾಡಿದ್ವು ಎಲ್ಲರೂ ಹೋಗುದವ ನಾನು ಕೂಡ ಹೋಗುದ ಎಲ್ಲ ಬ್ಯಾಟ್ರಿಲಿ 100% ಬರ್ತಿದ್ದ ಅದಂತೆ ಗೊತ್ತಾ ಒಂದು ಡೇಟ ಮುಗಿದಿದೆ ಮಾರನೇ ಬರ್ತೀನತ್ತ ಮಗ ಅಂದಂದು ಕಾಲ್ ದೆಪ್ಪುಜಿ ಅರ್ಜೆಂಟ್ ಉಂಡಿಗೆ ಪೊಕ್ಕಡಿದೆ ಒಂಜೇ ಆಪಿನಿ ಲೈಕ್ ಕೊರ್ರೆ ಅಂದ ಕೊರಿಯರತ್ತೆ ಯಾವ ಹಾಂ ಚೂಡಿದಾರ ಅವಿ ಏನಿಗೆ ಕಾಲ್ ಮಾಡ್ಲಿಕ್ಕೆ ಈ ಕುಲ್ದೇವರ ಆ ಕಡೆ ಅಂದೆತ್ತೆ ಪದ್ಯ ಬರ್ಪಿ
ಕಾಲ್ ಮಂತ್ಗೆ ಅದ ಮೆಸೇಜ್ ಮಾಡ್ರೆ ಬಂದ ಅದನ್ನು ವನಿತಾ ಏಪ ಊರುಗು ಮಾರ್ನಮಿಗೆ ಮಾರ್ನಮಿ ಬಲ್ಲೇವೆ ಪಿಲಿ ಉಂಡು ಪಿಲಿ ಆಯೆ ಪನ್ಪಿನಿ ದಾಲ ಆಂಡಲ್ಲ ಇಂಚೆನೆತಿ ದೀಪಾವಳಿ ಅಂದು ದಾದ ಪಿಲಿ ಪಾಡರುಂಡ ಇಜ್ಜಿ ಯಾಕಲ್ಲ ಪಜ್ಜನಕಲ್ಲ ಮಗನಕಲ್ಲ ಅಕ್ಲು ಈ ಸರ್ತಿ ಒಂಜಿ ಬಿರಿ ಜಪ್ಪಡವೇರ ಅಂದು ಕೈಕಂಬದ ಅಂದು ಇಂಚೆನೆ ಅಕಡೆ ಅಂದು ಕಾಲ್ ತಿರ್ತದೆ ಆಯ್ ಪದ್ಯ ಬನ್ಪಿ ಮೊಬೈಲ್ ಕಾಲ್ ದೆತ್ತು ಕಟ್ಟುಮಂತೆ ದಿವಾಲಿಗೆ ಬಂದಾಗ ಬ್ಯಾಗ್ ತುಂಬ ಕನಲೆ ದೀಪಾವಳಿ ಬಂದಾಗ ಮಾರ್ನಮಿಗೆ ಏರ್ಮ ಮತ್ತೆರ ಉಂಡರ ಏನ್ ಏಪ್ರಿಲ್ ಒಂಜಿ ವೀಕ್ ಆತೆನಾ ಅವೀ ಕುಕ್ಕರ್ನಲ್ಲಿ ಎಲ್ಲಂಜಿ ಮಾರ್ನಮಿಗೆ ಕವಿತಾ ಸಾರ್ದುಲ ಪಾಡು ವನಿತಾ ಜೋಕರ್ ಪಾಡು ಶೋಭಾ ಬೇಡಿ ಪತ್ತು ಮಕ ಅತ್ತು ಇರು ಏತು ಮಲ್ಲ ಚಾಲು ಗೊತ್ತದೆ ಅರ್ಜೆಂಟ್ ಉಂಟು ಕಾಲ್ ಮಲ್ಪರೆ ಬರಲೆ ಬಂದೆ ಅತ್ತ ಅಜ್ಜಿ ಏತು ಮಲ್ಲ ಚಾಲು ಗೊತ್ತುಂಡ ಅಜ್ಜಿ ಗೀತ ಗೊತ್ತಾಂಡ ಎಂಕುಲು ನಾಡ್ದು ಪತ್ಯ ಅವೇ ಗೀತ ಈರು ಕರಡಿ ಬಾಡ್ಲಿ ಏನ್ ಬ್ಯಾಗ್ದು ಜಾಸ್ತಿ ಕನರೆ ಆಪುಜಿ ಒಂದು ಮುಪ್ಪ ಕೆ ಜಿ ರೇಟ್ 1 kg ಎಂಕ್ ಕಲ್ಲೇವೆ ಇರೆಗಿರೋ ತರಪ ಕೆಜಿ 1 kg ಎಂಕ್ ದಾದ ಅಜ್ಜಿ ಕಾಸು ದೇತನ ಕೊರ್ಚೆ ಅಜ್ಜಿ ಕರಡಿ ಯಾ ಬ್ಯಾಂಡ್ ಕೊಟ್ಟುವೆ ಎಡ್ಡ ಪಂಡುನು ಮಾತ್ರ ಕವಿತಾ ಸಾರ್ದುಲ ಪಾಡ್ನು ವನಿತಾ ಜೋಕರ್ ಪಾಡ್ನು ಶೋಭಾ ಬೇಡಿ ಬತ್ತುನು ಒಂತೆ ಮುಲ್ಪ ಪಾಡ್ಲಿ 1 kg ಚಾಕ್ಲೇಟ್ ಅಂದು ಮಾರ ಚಾಕ್ಲೇಟ್ ಕನ್ನಲ್ಲ ನೆನಪುಡು ಚಾಕ್ಲೇಟ್ ಬಾದಾಮಿ ಪಿಸ್ತಾ ಪೂರ ಅಪ್ಪಗ ಅಚ್ಚುಗು ಮದುವೆ ಆಪುನು ಅವು ಎಂಕೆ ಆಪುನು ಅಚ್ಚುಗಿಜ್ಜಿ ನೀ ಎಲ್ಲೆಲ್ಲಿ ಚಾಕ್ಲೇಟ್ ಹತ್ತು ಬರ್ಚಿ ಎಂಕ್ ನೀ ಅನ್ನು ಎಂಕ್ ಎಲ್ಲೆಲ್ಲಿ ಚಾಕ್ಲೇಟ್ ಬರ್ಚಿ ಅವು ಮೊಲ ಡೈರಿ ಮಿಲ್ಕ್ ಬರ್ಬೋದು ಅಗೆಲೆದ ಅವೇ ಕಲ್ಲಿ ಆಯೆ ಕಾಲ್ ಮಲ್ಪುಜೆಗೆ ಅರ್ಜೆಂಟ್ ಉಂಡು ಕಾಲ್ಲದೆ ಪೂಜೆ ಆರು ಪನ್ಪೆ ಹೊರಕೇನ್ಲಿ ಅಜ್ಜಿ ಅದು ರೆಡಿ ಮಲ್ಪಿ ಶೋಭಾ ಬೆಡಿ ಪತ್ತುಂಡ ಬಾರಿ ಸೋಕು ತೋಜು ದದೆ ಅಂದ ಎತ್ತಿನ ಪೋಪುಂದೆ ಮಲ್ಲ ಉಂಡೆ ಚಾಕ್ಲೇಟ್ ಮಲ್ಲ ಚಾಕ್ಲೇಟ್ ತಿಕ್ಕುಜೆ ಡೈರಿ ಮಿಲ್ಕ್ ಅವಕ್ಕೆ ಈತಿ ತಿಲ್ಲಿ ಚಾಕ್ಲೇಟ್ ಏರಿ ಅವು ಬರ್ಚಿ ಡೈರಿ ಮಿಲ್ಕ್ ಬೊಕ್ಕ ಅವು ಕ್ಯಾಡ್ಬರೀಸ್ ಮಾತಂಡತೆ ಅಂದು ಮಲ್ಲ ಕೊಲ್ಲೆ ಯಾನ್ ಕಪ್ಪು ಪನ್ನಿನತೆ ಅಜ್ಜಿ ಸೋಮ ಪೋಯರ ಉಳ್ಳಲ್ಗೆ ಮೊಬೈಲ್ ಅದ ಮೊಬೈಲ್ ತರ ತಿರ್ಗೋದುಂಡ ಅದು ಬೂರೋದು ಇಂಕಿತ್ತೆ ಓಡು ಅಜ್ಜಿ ಏರುಂದು ರಡ್ಡೆಟ್ಟು ಒಂಜಿ ಅಜ್ಜಿ ಅಜ್ಜಿ ಹೊರ ಪಲ್ಲೆ ಇಂಗ್ಲೆಗೆ ಒಂದು ಶೋಭಾ
ಏನಿಜ್ಜಿ ಮಾತ ಪುಯ್ಯದು ಎನ್ನಲ ഇവിടെ ಅಂಚಿನಿ ಕಾಲ್ ಮಲ್ಪಲೆಗೆ ಚಿಕ್ಕಪ್ಪಡ ತೇರ್ಗೆ ಅಪ್ಪಗ ಇದು ಅಂದ ಎಲ್ಲೆಂಜಿ ಆದಾಗ ಎಲ್ಲ ಪೊಪ್ಪಿನಿ ಮಾತೆಲ್ಲ ಪೊಪ್ಪಿನಿ